महाकाव्यनाटकाधिप्रियम् महाकाव्यनाटकाधिप्रियं मूषिकवाहनमोदकप्रियं महागणपतिं मनसा स्मरामि महागणपतिम् ಇನ್ನಿತ ಕಾರ್ಯಕ್ರಮನ ಉದ್ಘಾಟನೆ ಮಾಡ್ತಿದ್ದಾರೆ ಶ್ರೀ ಬಿ ವಿವೇಕ್ ಶೆಟ್ಟಿ ಮುಂಬೈ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ ಕಟ್ಟಡ ಸಮಿತಿ ಮೇರೆಗಳ ನಮ್ಮ ಮಾತಿನ ಪರವಾದಲ್ಲ ಹೃತ್ಪೂರ್ವಕ ಸ್ವಾಗತ ಕೊರಂಗಿಲ್ಲ ಅಂಚನೆ ಮಲ್ಲ ಭಿನ್ನರಾದ ವೇದಿಕೆಡು ಲಯನ್ ಕಿ ದೇವದಾಸ್ ಭಂಡಾರಿ ದಮ್ಮಡಿ ಗೊತ್ತುಂದರೆಲ್ಲರು ಮೇರೆಲ್ಲ ನಮ್ಮ ಮಾತಿನ ಪರವಾದಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತಾರೆ ಅಂಚನೆ ಶ್ರೀಮತಿ ಇನಿ ಈ ಆಟಿದ ಕೂಟದ ಬಗ್ಗೆ ಮದಿಪು ಕೊರ್ರೆ ವೇದಿಕೆಯಲ್ಲಿ ಉಪಸ್ಥಿತಿಯುಳ್ಳರು ಶ್ರೀಮತಿ ಅಪರ್ಣಾ ಸುಲಾಯ ಮೇರೆಲ್ಲ ನಮ್ಮ ಮಾತನ್ನು ಪರವಾಗಲ್ಲ ಹೃತ್ಪೂರ್ವಕವಾದ ಸ್ವಾಗತ ಪಡುವುದಿಲ್ಲ ಸುರುಕಾದ ಶ್ರೀ ಬಿ ವಿವೇಕ್ ಶೆಟ್ಟಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲಯ ಕಟ್ಟಡ ಸಮಿತಿ ಮೇಲಿನ ಚಂದ್ರ ಸಡ್ಡ ಅಂತ ಅವರು ಬತ್ತಿದ್ದು ಸ್ವಾಗತ ಮನ್ಪಡೋದಕ್ಕೆ ಏನಿಲ್ಲ ಧನ್ಯವಾದ ಗ್ರಾಮ ಕಾಜಗರಿಗೆ ಒಂದು 2 ವರ್ಷದ ದುಂಬು ಯಾರೊಂಜಿ ಇಂಚಿನವಾಗಿ ಪ್ರೋಗ್ರಾಮ್ ಬರುತ್ತೆ ನಮ್ಮ ಆಟಿಡೊಂಜಿ ಎಂಜಿನ ಕೂಟ ಬಂಡದು ನಮ್ಮ ಉಳ್ಳಾಲ ಬಣ್ಸಗರೆಗೆ ಅವು ಫಂಕ್ಷನ್ ಆತನಿ ನಮ್ಮ ಕೊಲ್ಲಿ ಎಡಿತ್ತಿನ ಒಂಜಿ ಹಾಲ್ಡ್ ಗಟ್ಟಿ ಹಾಲ್ಡ್ ಅವಾಗ ಮಾತೆಲ್ಲ ಒಂದು ಸ್ಟೇಟ್ಮೆಂಟ್ ಮಲ್ತಿರ್ತಾರೆ ನೆಕ್ಸ್ಟ್ ಪ್ರೋಗ್ರಾಮ್ ನಮ್ಮನೆ ಒಂಜಿ ಹಾಲ್ಡ್ ಉಳ್ಳಾಲ ಬಣ್ಸಗದನೆ ಹಾಲ್ಡ್ ಆವಡು ಬಂಡದು ಕರಿನ ವರ್ಷ ಐನ ನಮ್ಮ ಸ್ಟಾರ್ಟ್ ಮಲ್ತದೆ ಇನ್ನಕ್ಕಿಂತ 2ನೇ ವರ್ಷ ಅಂಚಾದ ಪುನಃ ನಮ್ಮ ಒಂಜಿ ಮಲ್ಲ ಒಂಜಿ ಕನಸಿದ್ದ ನನಸಾಂಡು 2ನೇ ಕಾರ್ಯಕ್ರಮ ನಮ್ಮ ಉಳ್ಳಾಲ ಬಣ್ಸ ಹೊಲ್ದ ನನ್ನಲ್ಲಿ ಆವಡು ಬಂಡದು ಯಾನ್ ದೇವರಿಡ ಪ್ರಾರ್ಥನೆ ಮಲ್ಪೆ ಅವತ್ತಂದೆ ಏಕಡೆ ಪಂಡೆ ಒಂಜಿ ಸ್ಟೇಟ್ಮೆಂಟ್ ಆದ ಪಂಡ AGMಗೆ ಆರು ಒಂಜಿ ಪ್ರೆಸಿಡೆಂಟ್ಗೆ ನಮ್ಮ ಮಹಿಳಾ ವರ್ಗದ ಪ್ರೆಸಿಡೆಂಟ್ ಕ್ವಶನ್ಗೆ ಅಂದಿರ್ತಾರೆ ಈ AGM ಬಂದಾಗ ಈರ್ನ ಪುಂಜನಗಳು ಇದು ಕಡಿಮೆ ಸಂಖ್ಯೆ ದಯ ಬೈದಿನಿ ಒಂದು ಇತ್ತೆತ್ತುನಾಗ ಅನ್ಯನಕ್ಲಿರ್ದ ಹೆಚ್ಚ ಪುಂಜನಕ್ಲು ಬೈದೆ ಅವು ದಯ ಪಂಡ ಪುಂಜನಕ್ಲು ಅಕ್ಲನ ಕಾರ್ಯಕ್ರಮ ವಾ ಕಾರ್ಯಕ್ರಮ ಇಂಚ ಪೋಡು ಪಂಡದಾಗ್ಲೆ ಕರೆಕ್ಟ್ ಗೊತ್ತುಂಡು ದಯ ಪಂಡ ಇಲ್ಲಡೆ
ಅಕ್ಲಿ ಬೋಡುತ್ತನಾತಿತ್ತೆ ಅಡಿಗೆದ ಮಾತ ಒಂಜಿ ಏರ್ಪಾಡು ಮಂತದು ಒಣಸಿಗಾನಗ ಐನ್ ಪತೊಂದು ಯಾನತ್ತು ಎನ್ನ ಕಂಡನಿ ಐ ಬೈದಿನ ಮಾತ ಬೆನ್ನೇರಿ ಬಾಕದಕ್ಲಿ ಮಾತೋಡು ಪಂಪನ ಒಂಜಿ ಮೋಕಿದ ಒಣಸಿ ಆಡಿದ ಒಣಸಿ ಐತ ಸಂಕೇತವಾದ ನಿಗ್ಲು ಭಾರಿ ಸಂಕೇತ ಬೈದಾರೆ ಅವತ್ತಂದೆ ವಾವಂಜಿ ಸಂಘ ಸಂಸ್ಥೆ ಎಡ್ಡ ಹೊಡೆದ ಅನ್ನಂದ ಒಂದು ದುಡ್ಡೆ ಮಲ್ಲೆತ್ತಿ ಐಕೆ ಕೆಲಸ ಮಾಡ್ಬಿಟ್ಟು ಬೋಡು ಆಂಜನಕ್ಲು ಕೆಲಸ ಮಲ್ತಂದಾಂಡ್ಲ ಐಕೊಂಜಿ ಭಾರಿ ಮಲ್ಲ ಬೆಲಿ ಸೇರ್ಕೊಂಡು ಬಂಡ ಪೊಂಜನದು ನಮ್ಮ ದೇಶದ ಪರದೇಶ ಉಲ್ಪತ್ತುಂಡ್ಲ ಏಪ ಒಂಜಿ ವಿಮೆನ್ ಪಂಡ ಒಂಜಿ ಲೇಡೀಸ್ ಅವರ ಪೊಂಜನಕ್ಲು ಏಳಿಗೆ ಆಪುರ ಏಪ ದುಂಬರ್ಪುರ ಏಪ ಪಾರ್ಟಿಸಿಪೇಟ್ ಮಲ್ಪುರ ಏಪ ಎಜುಕೇಶನ್ ತಿಕ್ಕುನ ಆ ಒಂಜಿ ಸಂಘ ಸಂಸ್ಥೆ ಆ ಊರು ಫಲ ಎಡ್ಡಾಮಡು ಅಂಚಾದು ಪುನಗ ಆಂಜನಕಲ್ನ ಎಡ್ಡೆನೆ ಪೊಂಜನಕಲು ಅಡಿಗೆ ಕೂಡ ತೂಪರಿಗೆ ಬಂಡ ಅಕಲ್ನ ಬಂಜಿ ಒಂಜಿ ಸಮಾನ ಆಂಜನಕಲಿಗೆ ಬೇತೆ ದಾಲ ಪೊಡ್ಚಿ ಅಂಚಿನ ಒಂಜಿ ಎಡ್ಡೆಂತರ ಮಹತ್ ಕಾರ್ಯನು ನಿಗ್ಲು ಮಾತೈನಿ ಬಾರಿ ಶೋಕುಡ್ ಬಂದರೆ ನಮ್ಮ ಮಾತ ಇಂಚಿನ ಎರಡೇ ಕಾರ್ಯಕ್ರಮ ಈ ಬಂಟರ ಸಂಘ ಉಳ್ಳಾಲ ಓಡಿ ನಲ್ಲ ಆವಡ ಬಂಡದು ನಾನೋಡ ದೇವರ ಪ್ರಾರ್ಥನೆ ಮಾಡ್ತದೆ ಎಲ್ಲ ಪ್ರಾರ್ಥನೆ ಮುಟ್ಟಿದೆ. ಥ್ಯಾಂಕ್ ಯು. ಕೊಣಾಜೆ ಸಂತೋಷ್ ಕುಮಾರ್ ಶೆಟ್ಟಿ ಅಮ್ಲಮುಖ ಅಧ್ಯಕ್ಷರನಕಲ ಅನುಪಸ್ಥಿತಿ ಇತ್ತಂದ ಗ್ರಾಮದ ಕಾರ್ಯದರ್ಶಿಲು ಬರ್ತದೆ ಅಧ್ಯಕ್ಷರನಕ ಇದು ಪೂಜೆ ನೋಡೋದಕ್ಕೆ ಏನೊಂದಿಲ್ಲ. ಅಂತಿನಿ ವಲಯದ ಪ್ರಧಾನ ಕಾರ್ಯದರ್ಶಿ ಶ್ರೀತ ಮೋಹನ್ದಾಸ್ ಗಾಮಿರ್ಲಾ ಅವತ್ತು ಪೂಜೆ ತಗೊಂಡು ಅಂಚನೆ ಕೋಶಾಧಿಕಾರಿಯನ್ನು ಶ್ರೀತ ಉಪಾಧ್ಯಕ್ಷೆ ಶ್ರೀಮತಿ ಚಿತ್ರಾಜಂತ ಅಂಚನೆ ಸಂಘಟನಾ ಕಾರ್ಯದರ್ಶಿ ಶ್ರೀ ಜಗದೀಶ್ ರೈ ಅಡ್ಡೆ ಕಾರ್ಯದರ್ಶಿ ನಕಲಾಯಿನ ಶ್ರೀತ ನಾರಾಯಣ್ ರೈ ಯುವ ವಿಭಾಗದ ಅಧ್ಯಕ್ಷರಾದ ಶ್ರೀತ ಪ್ರಶಾಂತ್ ಚೌಟೇರು ಮಹಿಳಾ ಸಿರಿ ಮಹಿಳಾ ಒಕ್ಕೂಟದ ಅಧ್ಯಕ್ಷೆ ಶ್ರೀಮತಿ ಶಾರದಾ ಎಸ್ ಶೆಟ್ಟಿ ಎಸ್ ಶೆಟ್ಟಿ, ನಿಶಾ ಎಂ ಶೆಟ್ಟಿ, ಮಲ್ಲಿಕಾ ಎಸ್ ಭಂಡಾರಿ. ಧನ್ಯವಾದಗಳು. ಈಗ ಸನ್ಮಾನ ನಮ್ಮ ಕಟ್ಟಡ ಸಮಿತಿ ಅಧ್ಯಕ್ಷರಾದ ಶ್ರೀ ವಿವೇಕ್ ಶೆಟ್ಟಿ ಅವರಿಗೆ ಸನ್ಮಾನ ಕಾರ್ಯಕ್ರಮ. ಈ ಕಾರ್ಯಕ್ರಮವನ್ನು ನಮ್ಮ ರವೀಂದ್ರ ರೈ ಹರೇಕಳ ಅವರು ಬಂದು ನೆರವೇರಿಸಿಕೊಡ್ಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. 14 ಗ್ರಾಮದ ಪರವಾದ ಸನ್ಮಾನ ಸ್ವೀಕಾರ ನಂತರ ಕೊಳ್ಳುತ್ತೇವೆ. ನಂಗೆ ಮಾತ್ರ ಅನ್ನ ವಿಶೇಷವಾದ ನಂಗೆ ನಮ್ಮ ಪರವಡಿ ಬಿದ್ದು ದಯಗೊಂಡ ಎಡ್ಡ ಒಂದು ಉದ್ಯಮಿ ಆದ ಎಡ್ಡ ಪುದರ್ ಪಡೆಯವರು ಸಾಮಾನ್ಯವಾದ ಕೆಲವರಿಗೆ ಅಕ್ಲ ಮನೆತನ ಹಿಡಿದು ಆ ವ್ಯಕ್ತಿಗೆ ಪುದರ್ ಬರ್ಕೊಂಡು ಕೆಲವೊಮ್ಮೆ ಆ ವ್ಯಕ್ತಿಗೂ ಮನೆತನಗೂ ಪುದರ್ ಬರ್ಕೊಂಡು ಇನಿ ಒಳ್ಳೆ ಗೊತ್ತು ತನ್ನ ಮನೆತನಗೂ ಪುದರ್ ಬರೋದ್ರಿಂದ ಅದಕ್ಕೆ ಏಕಸೆಟ್ರಿ ಕಾರಣ ಆರ್ನ ಒಂದು ಸಾಧನೆ ಕಾರಣ ಮಾಡ್ಕೊಳ್ಳಿ ನಮ್ಮ ಮೂಲ ನೆನಪು ಮಾಡ್ಕೊಳ್ಳಿ. ಎರಡನೇ ವಿಷಯ ಏನಿಂದ ಈ ಒಂದು ಕಟ್ಟಡದ ಜೀವನಾಡಿಯಾರು ಭಾರಿ ಸಂಖ್ಯೆದ ನಮ್ಮ ಮಾತ್ರ ಭಾರಿ ಪ್ರಯತ್ನ ಮಾಡುವ 14 ಗ್ರಾಮಗಳ ಪ್ರಯತ್ನ ಮಾಡ್ತಲ್ಲ ಈ ಕಟ್ಟಡ ನಿರ್ಮಾಣ ಆಯ್ಯಾರ ಅದೊಂದು ಜೀವನಾಡಿ ಪಂಡ್ಬಿಡಗೆ ಆ ರೀತಿಯ ಒಂದು ತಪ್ಪುಳ ಇಜ್ಜಿ ಮಾತ್ರ ತಂದೆ ಮಸ್ತ್ ಜನರ ದುಡ್ಡು ಉಪ್ಪುಂಡು ಮಸ್ತ್ ಜನರ ದುಡ್ಡು ಉಪ್ಪುಂಡು ಆಡ ಆ ದುಡ್ಡುನು ಒಂದು ಎಡ್ಡೆ ಕೆಲಸ ವಿನಿಯೋಗ ಮಲ್ಪಣಂಚಿನ ಮನಸ್ಸೇ ಬೋಡಾಪುಂಡು ಆಂಡ ವಿವೇಕ್ ಶೆಟ್ಟಿ ಇನ್ನು ಇಂಚಿತ್ತಿನ ಎನ್ನ ಊರು ಆಪಣಂಚಿನ ಈ ಒಂದು ಕಟ್ಟಡ ಈ ಒಂದು ಬನ್ಸಂಗ ನೆಕ್ಕೆ ಏನಾದ್ರು ಆಪಣಂಚಿನ ಸಹಾಯ ಮಲ್ಪಡು ಪಂಪನ ಒಂದು ಸದುದ್ದೇಶಡು ಲಕ್ಷಾಂತರ ರೂಪಾಯಿ ಈ ಕಟ್ಟಡ ಪಾರ್ದನೆ ಮಾತ್ರ ನಮ್ಮ ಪೂನಾ ಅಂಚನೆ ಮುಂಬೈದ ಉದ್ಯಮಿಗಳ ಮಾತ ಅಕ್ಲಡೆ ಬೋದು ಅಕ್ಲೇರ್ದು ಒಂದು ಕೋಟಿ ರೂಪಾಯಿನಿ ನಮ್ಮ ಕಟ್ಟಡ ಕೊರಿಯರ ಕಾರಣಕರ್ತರಾಗಿನ ಒಳ್ಳೆ ಗೊತ್ತು ವಿವೇಕ್ ಶೆಟ್ಟಿನೇ ಸನ್ಮಾನ ಮಲ್ಪನ 14 ಗ್ರಾಮದ ಸ್ವಜಾತಿ ಬಾಂಧವರಾದ ನಮ್ಮ ಪ್ರಧಾನವಾದಂತಹ ಕರ್ತವ್ಯ. ದಯದೀದು ವಿವೇಕ್ ಶೆಟ್ಟಿ ನನಾತಿ ಎಂಕ್ಲ ಮಿತಿ ಪ್ರೀತಿ ಇದೆ ದಯಾಗಲ ಎಂಕ್ಲ ಮಿತಿ ಎಂಕ್ಲೇರ್ಗೆ ತಪ್ಪಾದಿತ್ತಿಲ್ಲ ಐದು ಕ್ಷಮೆ ಕೇಳೊಂದು ನನಾತು ಈ ಒಂದು ಈರ್ನ ಊರಿಗೂ ಬೋಡತ್ತಿನ ಸಹಕಾರ ಕೊರಡು ಆದ್ರೆ ನಿಜವಾದ ಒಂದು ಶಿಕ್ಷಣ ಸಂಸ್ಥೆಯ ಮೂಲಕ ಕಟ್ಟಡ ಬಂದು ಒಂದು ಕನಸಿನ ಜೀವನಾರಿ ಆ ಎಡ್ಡ ಒಂದು ಯೋಜನೆಯನ್ನು ಪಾಡೊಂದಾರಿ ಆರ್ನ ಕನಸು ಅದು ನನಸಾಡಿ 14 ಗ್ರಾಮದ ಸ್ವಜಾತಿ ಬಾಂಧವರಿಗೆ ಸಂಪೂರ್ಣವಾದ ಸಹಕಾರ ಕೊಡ್ತಾ ಬಂದ ಪಾತ್ರದೊಂದಿಗೆ ಆರಿಗೆ ಈ ಸಂದರ್ಭಗಳು ಅಭಿನಂದನೆ.
ಅಡ್ಕ ಇವರಿಗೆ ಸಮರ್ಪಿಸುವ ಸನ್ಮಾನ ಪತ್ರ. ಶ್ರೀ ರಾಕೇಶ್ ರೈ ಅಡ್ಕ ಅವರು 6/11/1981 ಕೃಷ್ಣ ರೈ ಪಾರ್ವತಿ ರೈ ದಂಪತಿಗಳಿಗೆ ತೃತೀಯ ಪುತ್ರನಾಗಿ ಮಂಗಳೂರು ತಾಲೂಕಿನ ಕೋಟೆಕಾರ್ ಗ್ರಾಮದ ಅಡ್ಕದಲ್ಲಿ ಜನಿಸಿದರು. ಇವರು ಪ್ರಾಥಮಿಕ ಶಿಕ್ಷಣವನ್ನು ಕೋಟೆಕಾರ್ ಹಿರಿಯ ಪ್ರಾಥಮಿಕ ಶಾಲೆ ಕೋಟೆಕಾರು, ಪ್ರೌಢಶಿಕ್ಷಣ ಸೋಮೇಶ್ವರ ಆನಂದಾಶ್ರಮ ಪ್ರೌಢಶಾಲೆಯಲ್ಲಿ ಪಡೆದು ಬೆಸೆಂಟ್ ಸಂಧ್ಯಾ ಕಾಲೇಜಿನಲ್ಲಿ ತನ್ನ ಬಿಕಾಂ ಪದವಿಯನ್ನು ಪೂರೈಸಿದರು. ಪ್ರೌಢಶಾಲೆಯಲ್ಲಿ ಜೀವಶಾಸ್ತ್ರದ ಅಧ್ಯಾಪಕರಾಗಿದ್ದ ದಿವಂಗತ ಎಸ್ ಜಲಂಧರ್ ರೈ ಅವರು ಮೊದಲ ಯಕ್ಷಗುರುಗಳಾಗಿ ರಾಕೇಶ್ ರೈ ಅವರ ಪಾಲಿಗೆ ಯಕ್ಷದೇವರಾಗಿ ಒಲಿದದ್ದು ಸೌಭಾಗ್ಯ. ಪ್ರೌಢ ಶಿಕ್ಷಣದ ಬಳಿಕ ಕಲಾ ಗಂಗೋತ್ರಿ ಯಕ್ಷಗಾನ ಕೇಂದ್ರ ಸೋಮೇಶ್ವರ, ಉಚ್ಚಿಲದ ಯಕ್ಷಗುರುಗಳಾದ ಶ್ರೀ ಸುರೇಶ್ ರಾವ್ ಕೋಟೆಕಾರ್ ಹಾಗೂ ಕಿಶೋರ್ ಡಿ ಗಟ್ಟಿ ಹಾಗೂ ಕಿರಿಯ ಕಲಾವಿದರಾದ ಸೂರ್ಯಕುಮಾರ್ ಗೋವಿಂದ ಭಟ್ರವರಲ್ಲಿ ಹೆಚ್ಚಿನ ಅಭ್ಯಾಸವನ್ನು ಪಡೆದರು. ದಿವಂಗತ ಜಲಂಧರ್ ರೈ ಶಿಷ್ಯವೃಂದ ಎಂಬ ತಂಡವನ್ನು ರಚಿಸಿ ಸೂಡದಲ್ಲಿ ಜರುಗಿದ ಯಕ್ಷೋತ್ಸವವನ್ನು ಪ್ರತಿನಿಧಿಸಿ ತಂಡ ಪ್ರಶಸ್ತಿಯನ್ನು ಪಡೆದು ಶ್ರಮಿಸಿದ್ದರು. 2000 ಇಸ್ವಿಯಲ್ಲಿ ಇಂಡಿಯನ್ ಟೂರಿಸಂ ಅಂಡ್ ಕಲ್ಚರಲ್ ಡೆವಲಪ್ಮೆಂಟ್ ಸ್ಕಾಲರ್ಶಿಪ್ ಅವಾರ್ಡ್ ಅನ್ನು ನವದೆಹಲಿಯಲ್ಲಿ ಪಡೆದಿರುವರು. ಯಕ್ಷರಂಗದಲ್ಲಿ ಬಹುಬೇಡಿಕೆಯ ಕಲಾವಿದರಾಗಿ ಅಪಾರ ಅಭಿಮಾನಿ ಬಳಗವನ್ನು ಹೊಂದಿರುವ ಇವರು 4 ವರ್ಷ ಬಪ್ಪನಾಡು ಮೇಳದ ನಂತರ 4 ವರ್ಷ ಕಟೀಲು ಮೇಳದಲ್ಲಿ ಸೇವೆ ಸಲ್ಲಿಸಿ ಈಗ ಬಪ್ಪನಾಡು ಮೇಳದಲ್ಲಿ ಸೇವೆ ಸಲ್ಲಿಸಿರುವ ಯಕ್ಷಗಾನ ರಂಗ ಕಂಡ ಎಳೆಯ ಪ್ರಾಯದ ನಮ್ಮ ಬಂಟ ಸಮಾಜದ ಅದ್ಭುತ ಕಲಾವಿದನೆಂದರೆ ತಪ್ಪಾಗಲಾರದು. ಶ್ರೀಯುತರು ಲಂಡನ್, ಮಸ್ಕತ್, ಅಮೆರಿಕದಂತಹ ರಾಷ್ಟ್ರಗಳಿಗೆ ತೆರಳಿ ಅಲ್ಲಿನ ಮಕ್ಕಳಿಗೆ ಯಕ್ಷ ಶಿಕ್ಷಣವನ್ನು ನೀಡಿ ಅವರಿಂದ ಯಶಸ್ವಿ ಪ್ರದರ್ಶನವನ್ನು ನೀಡಿ ಯಕ್ಷ ರಂಗದ ಹಿರಿಯ ಕಲಾವಿದರಿಂದ ಶಾಬಾಸ್ ಪಡೆದಿರುವರು. ನಿತ್ಯವೂ ಬಿಡುವಿಲ್ಲದ ಶಿಸ್ತಿನ ಯಕ್ಷ ಶಿಕ್ಷಕರಾಗಿ ಯಕ್ಷ ಶಿಕ್ಷಣವೇ ಮೂಲ ಮಂತ್ರವಾಗಿರುವ ಶ್ರೀಯುತ ರೈ ಅವರು ಸರಿಸುಮಾರು 16 ಕಡೆಗಳಲ್ಲಿ ಅದು ವಾರದುದ್ದಕ್ಕೂ ಉಡುಪಿ, ದಕ್ಷಿಣ ಕನ್ನಡ, ಕಾಸರಗೋಡು ಜಿಲ್ಲೆಗಳಲ್ಲಿ ಸಂಚರಿಸಿ ಪರಿಪೂರ್ಣ ಯಕ್ಷ ಶಿಕ್ಷಣವನ್ನು ಬೋಧಿಸುವ ತೆಂಕುತಿಟ್ಟು ಯಕ್ಷ ರಂಗ ಕಂಡ ಒಂದು ಅಪರೂಪದ ಯಕ್ಷ ಶಿಕ್ಷಕರಾಗಿರುವ ಶ್ರೀಯುತರು ಸಂಸ್ಥಾಪಿಸಿ ಕಳೆದ 9 ವರ್ಷದಿಂದ ಹಲವಾರು ಕಡೆಗಳಲ್ಲಿ ಗುಣಮಟ್ಟದ ಯಶಸ್ವಿ ಪ್ರದರ್ಶನವನ್ನು ನೀಡುತ್ತಾ ಬಂದಿರುವ ಸನಾತನ ಯಕ್ಷಾಲಯದ ಇವರು ಯಕ್ಷ ವಿದ್ಯಾರ್ಥಿ ಪ್ರತಿಭೆಗಳು ಅಪಾರ. ಈ ಸಂಸ್ಥೆಯ ವಾರ್ಷಿಕೋತ್ಸವ ಸಂದರ್ಭದಲ್ಲಿ ಇವರ ಶಿಷ್ಯರಿಂದ ಪ್ರದರ್ಶಿಸಲ್ಪಟ್ಟ ಮಾನಿಷಾದ ಹಾಗೂ 103 ವೇಷಗಳು ರಂಗದಲ್ಲಿ ಸಾಕ್ಷಾತ್ಕರಿಸುವ ಧರ್ಮಕ್ಷೇತ್ರ ಕುರುಕ್ಷೇತ್ರ ಎಂಬ ಪ್ರಸಂಗಗಳು ಸರ್ವರ ಪ್ರಶಂಸೆಗೆ ಪಾತ್ರವಾಗಿದೆ. ಯಕ್ಷವಿದ್ಯೆಯನ್ನು ಅರಿಸಿ ಬಂದ ಅದೆಷ್ಟೋ ವಿದ್ಯಾರ್ಥಿಗಳಿಗೆ ತನ್ನೆಲ್ಲಾ ವಿದ್ಯೆಯನ್ನು ದಾರೆ ಎರೆದು ಒಬ್ಬ ಉತ್ತಮ ಕಲಾವಿದನಾಗಿ ರೂಪಿಸುತ್ತಿದ್ದಾರೆ. ಇವರ ಅನೇಕರು ಹಲವಾರು ಯಕ್ಷಗಾನ ಮೇಳಗಳಲ್ಲಿ ಯಶಸ್ವಿ ಪ್ರದರ್ಶನವನ್ನು ನೀಡುತ್ತಿದ್ದಾರೆ. ಸೌಮ್ಯ ಸ್ವಭಾವದ ಶ್ರೀ ರಾಕೇಶ್ ರೈ ಅಡ್ಕ ಅವರು ತನ್ನ ಮಮತೆಯ ಮಾತೆಯೊಂದಿಗೆ ಬಾಳ ಸಂಗಾತಿ ಶ್ರೀಮತಿ ಚೇತನ ಹಾಗೂ ಏಕೈಕ ಪುತ್ರಿ ಸಾನ್ವಿಯೊಂದಿಗೆ ಸುಖಮಯ ನೆಮ್ಮದಿಯ ಬದುಕನ್ನು ಸಾಧಿಸುತ್ತಿದ್ದು, ಶ್ರೀಯುತರಿಂದ ಇನ್ನಷ್ಟು ಮಕ್ಕಳು ಯಕ್ಷ ಶಿಕ್ಷಣವನ್ನು ಪಡೆದು ಮುಂದೆ ಇವರ ಹಾಗೆ ಒಬ್ಬ ಉತ್ತಮ ಕಲಾವಿದನಾಗಿ ರಂಗದಲ್ಲಿ ಹೆಸರು ಮಾಡಲಿ. ಶ್ರೀ ರಾಕೇಶ್ ರೈ ಅಡ್ಕ ಅವರು ಯಕ್ಷ ಜೀವನವು ಇನ್ನಷ್ಟು ಉಜ್ವಲವಾಗಲಿ, ಪ್ರಶಸ್ತಿ ಪುರಸ್ಕಾರಗಳು ಇವರನ್ನು ಆರಿಸುತ್ತಾ ಬರಲಿ ಎಂದು ಹಾರೈಸುತ್ತೇವೆ. ಜಿತೇಂದ್ರ ಶೆಟ್ಟಿ, ದಲಪಾಡಿ ಗುತ್ತು, ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ. ಮೋಹನ್ದಾಸ್ ಗಾಂಭೀರ್, ಪ್ರಧಾನ ಕಾರ್ಯದರ್ಶಿ ಬಂಟರ ಸಂಘ ಉಳ್ಳಾಲ ವಲಯ. ವಸುಂಧರಾ ಹರೀಶ್ ಶೆಟ್ಟಿ ಇವರಿಗೆ ಸಮರ್ಪಿಸುವ ಸನ್ಮಾನ ಪತ್ರ. ಶ್ರೀಮತಿ ವಸುಂಧರಾ ಹರೀಶ್ ಶೆಟ್ಟಿ ಅವರು ತಾರೀಖು 28/2/1985 ಅಪ್ಪಯ್ಯ ರೈ ಮತ್ತು ಸುಶೀಲಾ ರೈ ದಂಪತಿಗಳಿಗೆ ತೃತೀಯ ಮಗಳಾಗಿ ಕಾಸರಗೋಡು ಜಿಲ್ಲೆಯ ಮುಚಿರ್ಕಾವಿಯಲ್ಲಿ ಜನಿಸಿದರು. ಇವರು ತನ್ನ ಪ್ರೌಢ ಶಿಕ್ಷಣವನ್ನು ನವಜೀವನ ಪ್ರೌಢಶಾಲೆ ಪೆರಡಾಲಲ್ಲಿ ಪಡೆದು ಪದವಿ ಪೂರ್ವ ಶಿಕ್ಷಣವನ್ನು ಬೆಸೆಂಟ್ ಕಾಲೇಜಿನಲ್ಲಿ ಹಾಗೂ ತನ್ನ ಪದವಿ ಮತ್ತು ಸ್ನಾತಕೋತ್ತರ ಪದವಿಯನ್ನು ಸರಕಾರಿ ಕಾಲೇಜು ಕಾಸರಗೋಡಿನಲ್ಲಿ ಪೂರೈಸಿದರು. ಬಾಲ್ಯದಲ್ಲಿಯೇ ಯಕ್ಷಗಾನವೆಂದರೆ ಬಹಳ ಅಚ್ಚುಮೆಚ್ಚಾಗಿದ್ದ ಇವರಿಗೆ ಶ್ರೀ ಸಬ್ಬಣಕೋಡಿ ರಾಮ್ ರವರು ಮೊದಲ ಯಕ್ಷಗುರು ಹಾಗೂ ಯಕ್ಷಗುರುಗಳಾದ ಶ್ರೀ ಉಪ್ಪಳ ಕೃಷ್ಣ ಮಾಸ್ತರ್, ರಮೇಶ್ ಶೆಟ್ಟಿ ಬಾಯಾರ್ ಮತ್ತು ಶ್ರೀ ರಾಕೇಶ್ ರೈ ಅಡ್ಕ ಇವರಿಂದ ಹೆಚ್ಚಿನ ಅಭ್ಯಾಸವನ್ನು ಪಡೆದರು. ವಿವಾಹದ ಬಳಿಕ ತನ್ನ ವೃತ್ತಿ ಜೀವನವನ್ನು ಪರಿಜ್ಞಾನ ಪದವಿ ಪೂರ್ವ ಕಾಲೇಜು ಸೋಮೇಶ್ವರ ಇಲ್ಲಿ ಇಂಗ್ಲಿಷ್ ಉಪನ್ಯಾಸಕಿಯಾಗಿ ಸೇವೆಯನ್ನು ಸಲ್ಲಿಸುವುದರೊಂದಿಗೆ ಪ್ರಾರಂಭಿಸಿದರು. ಬಿಡುವಿನ ವೇಳೆಯಲ್ಲಿ ಹವ್ಯಾಸಿ ಕಲಾವಿದರಾಗಿ ಯಕ್ಷಗಾನ ರಂಗದಲ್ಲಿ ಕಾಣುವುದನ್ನು ಮುಂದುವರಿಸಿ ಇವರು ಶ್ರೀ ಮಹಾಗಣಪತಿ ಮಹಿಳಾ ಯಕ್ಷಗಾನ ಸಂಘ ಬಾಳ, ಕಾಟಿಪಳ್ಳ ಸನಾತನ ಯಕ್ಷಾಲಯ, ಯಕ್ಷ ತೇಜಸ್ವಿ ಬಳಗ ಅಡ್ಕ, ಕಲಾ ಗಂಗೋತ್ರಿ ಯಕ್ಷಗಾನ ಕೇಂದ್ರ, ಯಕ್ಷಾರಾಧನಾ ಮಂಗಳೂರು ಹಾಗೂ ಇತರ ಯಕ್ಷಗಾನ ಸಂಘಗಳಲ್ಲಿ ಸೇವೆಯನ್ನು ಸಲ್ಲಿಸಿರುತ್ತಾರೆ. ಯಕ್ಷಗಾನದಲ್ಲಿ 25 ವರ್ಷ ಸೇವೆಯನ್ನು ಸಲ್ಲಿಸಿದ್ದಾಗಿ ರೋಟರಿ ಸಮುದಾಯ ದಳ ಕೊಲ್ಯ
ಇವರಿಗೆ ಯಕ್ಷ ರಜತ ಮಣಿ ಎಂಬ ಪುರಸ್ಕಾರವನ್ನು ನೀಡಿದೆ. ಅಲ್ಲದೆ 2018ರ ಹಬ್ಬಕ್ಕ ಟಿವಿ ಪುರಸ್ಕಾರ, ನಾಯಿಕಾಪು ಪುತ್ತೂರು ಇಲ್ಲಿ ಯಕ್ಷ ದಂಪತಿ ಪುರಸ್ಕಾರವನ್ನು ಪಡೆದಿರುತ್ತಾರೆ. ಇವರು ಮುಂಬೈ, ಬೆಂಗಳೂರು ಹಾಗೂ ಚೆನ್ನೈಯಲ್ಲಿಯೂ ಕೂಡ ಯಕ್ಷಗಾನ ಪ್ರದರ್ಶನವನ್ನು ನೀಡಿರುತ್ತಾರೆ. ಯಕ್ಷಗಾನ ರಂಗದ ವೇಷಗಾರಿಕೆ ಹೆಚ್ಚಿನ ಎಲ್ಲ ಪ್ರಕಾರಗಳಲ್ಲಿ ಮಿಂಚುವ ಇವರು ಮುಖ್ಯವಾಗಿ ಕುಂಡು ವೇಷದಲ್ಲಿ ಸುದರ್ಶನ, ಸುಧನ್ವ, ಬಬ್ರುವಾಹನ, ಕೃಷ್ಣ, ವಿಷ್ಣು, ರುಕ್ಷಾಂಗ, ಶುಭಾಂಗ, ಚಂಡಮುಂಡ, ಮನ್ಮಥ, ಜಯಂತ, ಯಕ್ಷ ಮತ್ತು ಕಿರೀಟ ವೇಷದಲ್ಲಿ ರಕ್ತಬೀಜ, ದೇವೇಂದ್ರ, ವಿದ್ಯನ್ಮಾಲಿ, ಮಧುಕೈಟಭ, ಸಂದೋಪಸುಂದ ಮತ್ತು ಶ್ರೀ ವೇಷದಲ್ಲಿ ದೇವಿ ಮುಂತಾದ ಪಾತ್ರಗಳಿಗೆ ಜೀವ ತುಂಬುವ ಅನುಭವಿ ಕಲಾವಿದೆ ಎಂದರೆ ತಪ್ಪಾಗಲಾರದು. ಸೌಮ್ಯ ಸ್ವಭಾವದ ಶ್ರೀಮತಿ ವಸುಂಧರಾ ಹರೀಶ್ ಶೆಟ್ಟಿಯವರು ತನ್ನ ಪ್ರೀತಿಯ ಪತಿ ಶ್ರೀ ಹರೀಶ್ ಶೆಟ್ಟಿ ನೀಲಿಪಾಲು ಹಾಗೂ ತನ್ನ ಏಕೈಕ ಪುತ್ರಿ ನಿಸ್ವಾನಳೊಂದಿಗೆ ಸುಖಮಯ ನೆಮ್ಮದಿಯ ಬದುಕನ್ನು ಸಾಗಿಸುತ್ತಿದ್ದು, ಇವರು ಇನ್ನೂ ಉತ್ತಮ ಕಲಾವಿದರಾಗಿ ರಂಗದಲ್ಲಿ ಹೆಸರು ಮಾಡಲಿ, ಇವರ ಯಕ್ಷ ಜೀವನವು ಇನ್ನಷ್ಟು ಉಜ್ವಲವಾಗಲಿ, ಪ್ರಶಸ್ತಿ ಪುರಸ್ಕಾರಗಳು ಇವರನ್ನು ಅರಸುತ್ತಾ ಬಂದು ಇವರ ಮುಡಿಗೇರಲಿ ಎಂದು ಹಾರೈಸುತ್ತೇವೆ. ವಸುಂಧರಾ ಹರೀಶ್ ಶೆಟ್ಟಿ ಯಕ್ಷರಂಗಡು ನಿಖಿಲ ಪುದರವಿದ್ದೆ ಸುರ್ಮೇಲನ ನೆಲ ಪಸರಿಸ ಔಡು ಬಣ್ಣದ ಬಂಟರ ಸಂಘ ಉಳ್ಳಾಲ ವಲಯದ ಆಶಯ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ಯಾರ. ಬಹುಶಃ ಬಂಟೇರ ಪಂಡ ಒಂಜಿ ಸಮಾಜಡು ಸ್ವಾವಲಂಬನೆಡೆ ಸ್ವಾಭಿಮಾನಡು ಬದುಕುನಂಚಿನ ಒಂಜಿ ಸಮುದಾಯ ಇತ್ತಿನ ಅವು ಬಂಟರ ಸಮುದಾಯ ಪಂಡದೆ ನಮ್ಮ ಅಭಿಮಾನದ ಪನೊಲಿ ದಯ ಪಂಡ ಓಲು ಪೋಂಡಲ ಒಲ್ಪ ಇತ್ತಿನಲ್ಲ ಬಂಟೇರೆ ತೋಜಿದು ಬರ್ಪರ ಮಕ್ಕಳಿಗೆ ಇಡೀ ನಮ್ಮ ಓಲ್ ಪೋಂಡಲ ನಿದರ್ಶನ ಉಂಡು. ವಿಶೇಷವಾದ ಈ ಉಳ್ಳಾಲ ಬಂಟರ ವಲಯ ನಮ್ಮ ಜಿಲ್ಲೆಡೆ ಬಂಟ ಸಮಾಜಗೊಂದು ಹೆಮ್ಮೆದ ವಲಯ ಅನ್ಕೊಂಡ್ರೆ ಇಷ್ಟಪಡ್ತೇವೆ. ಯಾಕೆಂಡ ಈತ ಶೋಕದ ಸಂಘಟನೆ ಮಲ್ಪೋಡ ಈತ ಪೊರ್ಲು ನೆತ್ಕೊಂಡಿ ಒಂದು ಭದ್ರವಾದ ಬುನಾದಿ ಪಾಡೋಣ ಈ ಮುಂಟ ಈ ಉಳ್ಳಾಲ ವಲಯದ ಅಧ್ಯಕ್ಷರನ್ನ ಮತ್ತು ಮಾತಿನ ಪ್ರಯತ್ನ ನಿಜವಾದ ಒಂದು ಪ್ರಶಂಸನೀಯ ಅನ್ಕೊಂಡ್ರೆ ಇಷ್ಟಪಡ್ತೆ. ಮಾತ್ರ ಈ ಕಟ್ಟಡದ ವಾರ್ಯ ನಮ್ಮ ಬೊಲ್ಲೆ ಗೊತ್ತು ವೀಕ್ಷಕರು ಆರು ನಮ್ಮ ಗಂಟ ಸಮಾಜದ ಒಂದು ಆಸ್ತಿನ ಕಂಡ್ರೆ ಈ ಸಂದರ್ಭದಲ್ಲಿ ಇಷ್ಟಪಡ್ತಾರೆ. ಅವರಿಗೆ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸ್ತಾವೆ. ಮಾತಿನ ಈ ಕಾರ್ಯಕ್ರಮವನ್ನು ಈತು ವರ್ಷದ ಸಂಘಟನೆ ಮಾಡ್ತದೆ. ಈ ಕಟ್ಟಡ ಬಂದಾಗ ಈತು ಶೋಕದ ಕಟ್ಟಡ ಇವರು ಅಧ್ಯಕ್ಷ ಕೇಂದ್ರ ಅಧ್ಯಕ್ಷರಾದಿತ್ಯನಾರು ಜಿತೇಂದ್ರ ಶೆಟ್ಟಿ ಅವರು ಓಲ್ಕೊಂಡಲ್ಲ ಸಮರ್ಥವಾದ ನಾಯಕಿ ಒಂದು ಸಂಘಟನೆಗೆ ಸಮರ್ಥ ನಾಯಕತ್ವ ಒಂದು ನಿಜವಾದ ನ್ಯಾಯ ಕೊಡ್ದು ಸಂಘಟನೆಗೆ ವಿಶೇಷವಾದ ತನ್ನ ಸಂಪೂರ್ಣವಾದ ತೊಡಗಿಸ ಒಂದು ಬಂಟ ಸಮಾಜದ ಕಟ್ಟಕಡೆಯ ವ್ಯಕ್ತಿಗಳ ಒಂದು ನಾಯಕತ್ವ ನಂಚಿನ ಒಂದು ಸಮರ್ಥ ನಾಯಕಿಯನ್ನು ಕಂಡದೆ ಯಾನು ತನ್ನೊಂದು ಅರೆಗಲ ಅವರ ಟೀಮ್ಗಳ ಯಾನು ವಿಶೇಷವಾದ ಯಾನು ಅಭಿನಂದನೆ ಸಲ್ಲಿಸೊಂದು ವಿಶೇಷವಾದ ಆತ್ಮ ಬಂದು ಗಾಂಧೀರಾಲಿಗಳ ವಿಶೇಷ ಅಭಿನಂದನೆ ಸಲ್ಲಿಸವೆ. ಅಂಚನೆ ಮಾರ್ಗದರ್ಶನ ನೆಕ್ಕಿದುಂಡ ಅಧ್ಯಕ್ಷರಾದಿತ್ತಿನ ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಅಂಚನೆ ಚಂದ್ರಸದ್ಯ ಅಂತಾರೆ
ಅಂಚನೆ ನಮ್ಮ ಹಿರಿಯರಾಯನ ಮಾರ್ಗದರ್ಶಕನ ರಘುರಾಮ್ ಕಾಜೂರು, ಜಗದೀಶ್ ಅಧ್ಯಕ್ಷರು ಬೊಕ್ಕ ಸುರೇಶ್ ಚೌಟರಿ ಪ್ರತಿವರೆಗಳ ఆయన ಪೀಪಿದ ಸೊನ್ನೆ ಸಣ್ಣ ಒಂದು ಈ ಸಂಘಟನೆ ನನ್ನಲ ಇಚ್ಛ ಬೆಳೆವಡಿ ಒಂದು ಇಂಚ ಈ ಕಟ್ಟಡ ಸುಭದ್ರವಾದಿಂದ ಅಂಚನೆ ಈ ಸಂಘಟನೆ ಸುಭದ್ರವಾದ ಸುಸ್ಥಿರವಾದ ನಾವು ನಿಟ್ಟಿಗಳ ಎಡ್ಡ ರೀತಿಯ ಕೆಲಸ ಮಲ್ಪುವಂತ ಮೂಲಕ ಸಮಾಜದ ಪ್ರತಿವರ್ಯಗಳ ಒಂದು ಅಗತ್ಯ ಅನಿವಾರ್ಯತೆಗೆ ಸ್ಪಂದಿಸುವ ಕೆಲಸ ಸಂಘಟನೆ ಮಲ್ಪರ್ ಬಂದು ಕೂಡ ಈ ಸಂಘಟನೆಗೆ ಅಭಿನಂದನೆ ಸಲ್ಲಿಸಬಹುದು ಪಾತ್ರರಿಗೂ ವತಿಯಿರ್ದು ನಡಪುನಂಚಿನ ಈ ಆಟಿಡಂಜಿ ದಿನತ್ತ ಪುರ್ಲುದಲ್ಲಿ ಹೆಸರು ಎನ್ನ ಗುರುವಿನ ಒಟ್ಟಿಗೆ ಇಂಕೊಂಜಿ ಮಾನಬಿಗೆ ಮಲ್ಪಿನಂಚಿನ ಸೌಭಾಗ್ಯ ಎನ್ನ ಪಾಲಿಗೆ ಒದಗದು ಬರ್ತದೆ ಇಕ್ ಉನ್ನತಿದಾನ ಸೋಲೈತದೆ ಸೋಲ್ಮೆನ ಸಂದಾವದಿಲ್ಲ ಅಂಚನೆ ಮಲ್ಪಿನ ಸಾಧನೆ ಪಂಪಿನಂಚಿನ ಒತ್ತು ಐಕ್ ಬೆರಿಸಾಯಾದ ಏತೋ ಜನ ಇಲ್ಲಿ ನಾನು ಪುಟ್ಟಾಯಿನಂಚಿ ನನ್ನ ಪಪ್ಪ ಅಮ್ಮ ಆದಿಪ್ಪು ಎನ್ನ ಕೈಪತ್ತಿನ ಗಂಡನೆ ಆದಿಪ್ಪು ಅಂಚನೆ ಎನ್ನ ಮಾಮು ಇಲ್ಲದ ಮಾತ ಸದಸ್ಯರ್ನಕ್ಲೆಗ್ಲ ಅಕ್ಕಳ ಬೆರಿಸಾಯನು ಈ ಪೊರ್ತುರುವಾನು ಓದು ಮಲ್ ತಂದು ಉಳ್ಳಾಲ ಬಂದು ಸಂಘಗ್ಲ ಉಡಲ್ದಿನ ಸೊಲಿಮೆನ ಸಂದ ಬಹುಶಃ ಮೂಲ ನಮ್ಮ ಹಿರಿಯಕ್ಲ ಮಸ್ತ್ ಜನ ಉಳ್ಳೇರು ಮಾತರಗ್ಲ ಆಟಿದ ಬೇನ ಅಂಚಿನ ಬಂಡಗೆ ಗೊತ್ತುಪ್ಪು ದಯಬಂಡ ಇನಿ ನಮ್ಮ ಸ್ಟೇಜ್ ಇಡ ಕಾರ್ಯಕ್ರಮ ಮಲ್ಪ ಕಾರ್ಯಕ್ರಮದ ನಮ್ಮ ಏನು ದಾದ ಪ್ರತಿಭೆ ಉಂಡು ಐನು ನಮ್ಮ ಪ್ರಸ್ತುತಪಡಿಸೊಂದಿಲ್ಲ ಆಂಡ ಆಟಿದ ದಿನ ಎಂಚಪ್ಪು ನಮ್ಮ ಹಿರಿಯಕಲ್ಡ ಕೇಂದ್ರ ಅವು ಮಸ್ತ್ ಬರ್ಸ ಬರ್ಪುನಂಚಿನ ಕಾಲ ಮಸ್ತ್ ಮುಂಚೆ ಪೆಡಿಲು ಪಿದೈ ಪೋನಿನಂಚಿನ ಕಾಲ ಇಲ್ಲದಲೈ ಕುಂದುಪ್ಪಡು ಬೆನ್ನಿದ ಬೇಲೆ ಆದಿಪ್ಪಡು ಇಂಚಿನ ಟೈಮ್ ನಂಕ ಇಲ್ಲದಲೈ ಕುಳ್ಳದು ತಿನ್ನೇರೆ ಒನಸಗೆ ಗತಿ ನಂಚಿನ ಕಾಲ ಈ ಟೈಮು ಬಂಡ ಆಟಿದ ಕಾಲಡು ನಮ್ಮ ಎಡ್ಡೆ ಕೆಲಸನ ಮಲ್ಪೆರೆ ಬಲ್ಲಿಂದೆಲ್ಲ ಉಂಡು ದಯಬಂಡ ಎಡ್ಡೆ ಕೆಲಸ ಮಲ್ಪೆರೆ ದಾಯಬಲ್ಲಿ ಬಂಡ ನಮಕ್ ದೂರ ದೂರ ಪೋಡು ಇತ್ತೆದೆಲ್ಲ ಲೆಕ್ಕನಂಕ ವ್ಯವಸ್ಥೆ ಇಜ್ಜಿ ಪೋಪುನಂಚಿನ ವ್ಯವಸ್ಥೆ ಇಜ್ಜಿ ನಡತಿದು ಪೋಡಾಪುಂಡು ಅಂಚಾದ ನಮ್ಮ ಆಟಿದ ಕಾಲೋಡು ನಮ್ಮ ಎಡ್ಡೆ ಕೆಲಸನ ಪೂರ ಮಲ್ಪುಜ ಬುಕ್ಕೊಂಜಿ ನಂಕ ಮಸ್ತ್ ತಾಪತ್ರಯ ತಿನ್ನರ ತಾಪತ್ರಯ ಇತ್ತು ಆ ಕಾಲೋಡು ಅಂಚಾದ ನಂಕ ಇಲ್ಲದ ಕುಳ್ಳದೆ ನಮ್ಮ ಕೆಲವು ಉಲೈ ಗೊಬ್ಬನಂಚಿನ ಗೊಬ್ಬನು ಆ ಕಾಲೋಡು ಗೊಬ್ಬೊಂದುಪ್ಪ ನಮ್ಮ ಬಂಟೇರ ಎಂಚ ಬಂಡ ನಮ್ಮ ಮಾತೃ ಪ್ರಧಾನ ಕುಟುಂಬದ ನಮ್ಮ ಬುಲೆದು ಬತ್ತಿನಕ್ಲ ಪಂಡ ಅಮ್ಮನ ಪಂಡ ಮಾತೃವಂಶೀಯ ಕುಟುಂಬ ಅಮ್ಮನ ನಂತರ ಬೊಕ್ಕ ಅಮ್ಮನ ಕುಟುಂಬನ ಬೆಲೆಪವನಂಚಿನ ಅಂದೇನೆ ಮಗಲು ಮಲ್ಪುವಲ ಅಂಚನೆ ಈ ಆಟಿ ಬಂಡ ನಮ್ಮ ನಮ್ಮ ಭವಿಷ್ಯದ ಅಂದೇನೆ ನಮ್ಮ ತೂಪನಂಚಿನ ಇಟ್ಟು ಬಾರಿ ಒಂಜಿ ತುಪ್ಪು ಅದಾಯ ಬಂಡ ನಮ್ಮ ಚಂದ್ರಮಾನ ಪದ್ಧತಿಲ ಸೌರಮಾನ ಪದ್ಧತಿನ ನಮ್ಮ ಒಟ್ಟೊಟ್ಟಿಗೂ ಬೆದೊಂದು ತಗೊಂಡಿಲ್ಲ ಅಂಚನೆ ಸೌರಮಾನ ಪದ್ಧತಿ ಸೂರ್ಯನ ಚಲನೆಡೆ ನಮ್ಮ ಸೂರ್ಯನ ಚಲನೆನ ಅನುಕರಣೆ ಮಾಡ್ಕೊಂಡು ಸೌರಮಾನ ಪದ್ಧತಿ ಪುನಃ ಚಂದ್ರಮಾನ ಪದ್ಧತಿ ಚಂದ್ರನ ಚಲನೆನ ಅನುಕರಣೆ ಮಾಡ್ಕೊಂಡು ಪುನಂಚಿನ ಒಂದು ಪದ್ಧತಿ ಆದಪ್ಪುಂಡು ಐಟು ಪದ್ರಾಡ ರಾಶಿ ಪುಂಡು ಐನ ನಮ್ಮ ಮೇಷ ವೃಷಭ ಕರ್ಕ ಮಿಥುನ ಬಣ್ಣದ ಲೆಕ್ಕ ಪಾಡುಂಡು ಐನ ನಮ್ಮ ತುಳುಟು ಪಗ್ಗು ಬೇಸ್ಯ ಕಾರ್ತಿಯಲು ಆಟಿ ಒಂದ 4ನೇ ತಿಂಗಳು ಆಟಿ ಬರ್ಪುಂಡು ಬೊಕ್ಕ ಸೋನ ಬೊಕ್ಕ ನಿರ್ನಾಲ ಬೊಕ್ಕ ಬೊಂತೆಲ ಬೊಕ್ಕ ಅಂಚನೆ ಪದ್ರಾಡ ತಿಂಗಳು ಆಟಿ ಇಲ್ಲ ಉಪ್ಪುಂಡು ಇನ್ನೇನೆ ನಮ್ಮ ಈ ತಿಂಗಳುಗಳೇನು ನಮ್ಮ ತುಂಡ ದುಂಬದ ಕಾಲದ ನಮ್ಮ ಪಗ್ಗು ಐನ ಪೋನಾಗ ಪೆದ್ಯಲು ಪಗ್ಗು ಆಟಿ ಇಂಚ ಮಾತ್ರ ನಮ್ಮ ಲೆಕ್ಕ ಬಾಡ್ನಾಗ ಇಂಚ ಈ ತರ ಆಟಿದ ವಿಷಯ ಪಂಡ ನಮ್ಮ ತುಳುತ ತಿಂಗಳು ಲೆಕ್ಕ ಬಾಡು ಅವೇ ಇತ್ತು ನಮ್ಮ ಜೋಕಲು ಅತ್ತನ ನಮ್ಮ ಡಿಸೆಂಬರ್ 4 ಜನವರಿ 5 ಇಂಚ ಪೂರ ನಮ್ಮ ಲೆಕ್ಕ ಬಾಡೊಂದಿಲ್ಲ ಬೊಕ್ಕ ನಂಕ ಬುಲೆ ಬೆಲೆಪವನ ಬಂಡ ಏನೆಲ್ಲ ಸುಗ್ಗಿ ಕೊಲಕ್ಕೆ ಈ ಮೂಜಿ ಬುಲೆಕ್ಕಲ ಬೊಟ್ಟಿಗಂಡ ಇತ್ತನ ಹಾಕ್ಲಿಗೆ ಏನೆಲ್ಲ ಮಾತ್ರ ಅವೊಂದಿತ್ತು ಆ ಕಾಲಡು ಬೊಕ್ಕ ಆಟಿದ ಸಮಯ ಬಂಡ ಮಸ್ತ್ ಬರ್ಸ ಬರ್ಪನ ಟೈಮ್ ಈ ಸಮಯದ ಒಂದು ಉಕ್ತಿ ಇತ್ತು ಆಟಿದ ಬರ್ಸಗು ಕಕ್ಕೆ ಮರೋರ್ದು ಜಾರ್ದು ದೂರಲು ಬೊಕ್ಕ ಆಟಿಡು ದೊಂಡು ಕಾಯಿಂದ ಆನೆದ ಬೆರಿ ಬುಡಾವು ಮನ್ಪನೊಂಜಿ ಉಕ್ತಿ ದಯಬಂಡ ಅಂಚಿನ ಬರ್ಸದ ಕಾಲೋಡು ಬರ್ಸ ಬತ್ತನ ನಮ್ಮ ಬಂಡ ನಂಗೆ ಪಿದೈ ಪೋನಿ ಅಂಚಿನ ಕಾಲ
ಬೊಕ ಎಂಚಿನ ದೊಂಬು ಕಾಯಿಂದ ಆನೆದ ಬೆರಿ ಪುಡಾವು ಇತ್ತೆ ಎಂಚಿನ ಆತನ ಬಂದ ನಮ್ಮ ಕಾಂಕ್ರೀಟ್ ಕರಣ ಮಾಡ್ತದ ನಮ್ಮ ಇಲ್ಲದ ಜಾಲ ಕೂಡ ಕಾಂಕ್ರೀಟ್ ಆಯ್ನಿರ್ದಾದ ನಂಗೆ ಇತ್ತೆ ದೊಂಬು ಕಾಯುಂಡು ಅಯ್ಯ ಸೈಜ್ ಸೇರಾಪುಜಿ ಆಟು ಇಲ್ಲ ದೊಂಬು ಬರ್ಪುಡು ಅಂದೈತೆ ಆಟಿಗೆ ಬರಸ ಬರ್ಪುನು ಅಂದ ಹವಾಮಾನ ವೈಪರೀತ್ಯದ ಮಾತ್ರ ನಂಗೆ ಬರಸ ತೆಕ್ಕುವಾತೆ ಆಟಿದ ಕಾಲಡು ಸೊ ಇಂಚ ಇಲ್ಲದ ಉಳೈಕೊಳ್ಳೋದು ಪುನಃ ನಂಕ ಪಂಡ ಆಟಿ ಬಂದ ಉಷ್ಣದ ಕಾಲ ಅನ್ನುವಂತ ಕುಡಂಗಿ ನಂಬಿಕೆ ಅಂಚಾದ ಪುನಃ ನಮ್ಮ ಇಲ್ಲಿ ತಂಪು ಮಲ್ಪೆರ ಒಳಗೆ ನಮ್ಮ ಮೆತ್ತದ ಗಂಜಿ ರಾಗಿದ ಗಂಜಿ ಇಂಚಿನ ಗಂಜಿ ಮಾತ ನಮ್ಮ ಗಂಜಿದ ನೀರನ್ನು ಆಟಿದ ದಿನೋಟ ನಾವು ಪಾರ್ಪ ಬೊಕ್ಕ ಕೆಲವು ಚಟ್ನಿ ಆಟಿದ 31 ದಿನಟ್ಟು 14 ದಿನಲ ಚಟ್ನಿ ಇಲ್ಲೇನು ಪಂಡ ನಮ್ಮ ಕೊಡಿಕ್ಲೇನು ದೈತ ಕೊಡಿಕ್ಲೇನು ಕಿಣುಕದ ಚಟ್ನಿ ಮಾಡ್ತದ ತಿಂಪ ನೈಟ್ ಸುಮಾರು ಇಂಚಿನ ಪೆಜಕಾಯಿ ಒಳ್ಳೆ ಕುಡಿತ ಚಟ್ನಿ ಮಲ್ಪನು ನುಗ್ಗೆದ ಚಟ್ನಿ ಮಲ್ಪನು ಮೊಕ್ಕ ತೇಟ್ಲದ ನಮ್ಮ ಚೇವುದ ಮಲ್ಪನು ಪತ್ತೋಡೆ ಮಲ್ಪನು ಇಂಚಿನ ಕೆಲವು ಖಾದ್ಯನ ಮಲ್ತುಪ್ಪ ಐತೊಟ್ಟಿಗೆ ಕೇಳದ ಪುಂಡಿ ಬಂದು ನಾವು ನಮ್ಮ ನೆಟ್ ದಿಕ್ಕು ನಂಚಿನ ಐನ ನಮ್ಮ ಒಯ್ತ ಅರಿತೊಟ್ಟಿಗೆ ಏನು ಮಾಡ್ತದೆ ನಮ್ಮ ಇತ್ತಿನ ಬಾರದ ನೆಟ್ ಅರಿತ ನೆಟ್ಟದಿಂದ ನೆಟ್ ವೃದ್ಧಿ ಆಪನು ನಂಗೆ ಸಂಪತ್ತು ವೃದ್ಧಿ ಆಪನು ಅಂತ ಒಂದು ನಂಬಿಕೆ ಎಲ್ಲ ಇತ್ತಂದು ಅಂಚನೆ ನಮ್ಮ ಒಂದು ಕಿರಂಬೆಲ್ ಕಂಡೆದಲ್ಲ ನಮ್ಮ ಒಂದು ಮಲ್ಕೊಂಡಿತ್ತ ಹಿಂದೆತ್ತದು ಬೊಕ್ಕ ಆಟಿದ ಅಮಾವಾಸ್ಯವನ್ನು ಕೂಡ ನಮ್ಮ ಆಚರಣೆ ಮಾಡ್ಕೊಂಡಿತ್ತ ಪಾಲದ ಕೆತ್ತದ ಕಷಾಯನ ನಮ್ಮ ಆಟಿದ ಅಮಾವಾಸ್ಯದ ಪರೊಂದಿತ್ತ ದಯ ಬಂದ ರೋಗ ನಿರೋಧಕ ಶಕ್ತಿ ಉಂಡು ಬಂದದು ಆ ಕೆತ್ತನ ನಮ್ಮ ರಾತ್ರಿ ಪೋದು ಐನ ಕಲ್ಲಡಿ ಜಜ್ಜಿದ ಐಕ ಕತ್ತಿಬಾಡರವಲ್ಲಿ ಕಲ್ಲಡಿ ಜಜ್ಜಿದ ಕನತ್ತದು ಐಕ ಬೊಳ್ಳು ಕಲ್ಲದ ಒಗರಣೆ ಕೊರ್ದು ಐನ ಪರಂಡ ಎಡ್ಡೆನು ಅಂಪನ ನಂಬಿಕೆಲ್ಲ ಇತ್ತು ಜೋಕುಲು ಪರಂದಿಜ್ಜೇರು ಆ ಟೈಮಡು ಮಲ್ಲಕ್ಕಲೆ ಇತ್ತದ ಲೆಕ್ಕ ಇಜ್ಜಾಂಡು ಬಾರಿ ಶಿಸ್ತದ ಕಾಲ ದೊಣ್ಣೆ ಬರ್ತದೆ ಬೆಟ್ಟ ಬರ್ತದೆ ಜೋಕ್ಲೇನ ಪರಪವಂದಿತ್ತೇರು ಬೊಕ್ಕ ಕೆಲವು ಆಟಿದ ಗೊಬ್ಬಲು ಆಟಿದ ಕಾಲಡು ಉಳಾಯಿ ಗೊಬ್ಬು ನಂಚಿನ ಕೆಲವು ಗೊಬ್ಬುಗಳೇನು ಗೊಬ್ಬು ಅಂದಿತ್ತೇರೆಂದು ಎಕಡ್ ಬಂಡೆ ಅವು ಅಂಚಿನ ಒಂಜಿ ಗೊಬ್ಬು ಚೆನ್ನೆಮನೆ ಬಂದ ನಂಗೆ ಐಕ್ ಸಾಂಪ್ರದಾಯಿಕವಾದ ಸಿರಿನ ಕತೆಟ್ಲ ಚೆನ್ನೆಮನೆದ ಬಗ್ಗೆ ಉಲ್ಲೇಖ ಬರ್ಕೊಂಡು ನೋಡದಿರು ಚೆನ್ನೆ ಆಡದಿರು ಪಗಡೆ ಆಡಿದರೆ ಆಡಬೇಕು ಒಂದಾಟ ಚದುರಂಗ ದಾಯಿ ನೋಡದಿರು ಚೆನ್ನೆ ಬಂಡ ನಂಕ ಒಂಜಿ ಹಬ್ಬಗೆ ದಾರಗೆರ್ನ ಕತೆಟ್ಟ ಬರ್ಕೊಂಡು ನಮಕ್ ಆಕ್ಲ ಮದಿಮಗ ಪನಿಯರ ಪೋದಿಪ್ಪು ನಂಚಿನ ಕೊಡ್ತಡು ಬೆರ್ಮೇರ್ ಬತ್ತದು ಪರಕೆ ಸಂದಾಯರ ಪನ್ಪೇರು ಆಕಳ ಬಣ್ಣ ಆಕ್ಲೆ ಜೋಕ್ಲೆಗೆ ಹೊಡೆದು ಪರಕೆ ಬಂಡೆನ ಹಾಕೊಂಡು ಪರಕೆ ಸಂದಾಯರ ಬಣ್ಣಗ ಐನ ಏರ್ ಸೊನ್ನೆ ಬಣ್ಣ ನಮ್ಮ ಸೀರಿನ ಕತೆಟ್ಟು ಬರ್ಪನ ಒಂಜಿ ಪಾತ್ರ ಐನ ನಿರಾಕರಣೆ ಮಲ್ಪನ ಕೊಡ್ತದು ಈ ನಾಗ ಬೆರ್ಮೆರದಾದ ಮಲ್ಪೇರು ಈ ಹಬ್ಬಗೆ ದಾರಗೆರೆಗೆ ಮಾಯಡೆ ಚೆನ್ನೈ ಆಟನ ಗೊಬ್ಬರ ಬಂಡದು ಅಕ್ಲಾಕ್ಲೆ ನೋತದು ಹಾಕದು ಕೆರ್ದು ಆತ್ಮಹತ್ಯೆ ಮಲ್ಪಂದು ಇಂಚಿನ ಸ್ಥಿತಿನ ಕನೆಕ್ಟ್ ಮಾಡಿದ್ರೆ ಅಂಚಾದ ನಮ್ಮೊಟ್ಟಿಗೆ ಒಂಜಿ ಉಕ್ತಿ ಉಂಡು ಅಕ್ಕ ತಂಗಿ ಚೆನ್ನೆಮನೆ ಗೊಬ್ಬರ ಬಲ್ಲಿಂದ ಬೊಕ್ಕ ಅಂಚನೆ ಮದಿಮೆಗೆ ಪೋನಾಗ ಕಂಡನಿ ಉಡೇದಿ ಒಟ್ಟಿಗೆ ಮದಿಮೆಗೆ ಪನಿಯರ ಪೋಯರ ಬಲ್ಲಿ ಮನ್ಪನ ಒಂಜಿ ನಂಬಿಕೆ ಎಲ್ಲ ಉಂಡು ಇಂಚನೆ ಈ ಟೈಮಡು ತಾರಾಯಿ ಗೊಬ್ಬುನ ಗೊಬ್ಬೊಂದಿತ್ತೇರು ದೂರೋಡು ತಾರಾಯಿ ದಕ್ಕದು ಐನ ಪುಡತ್ತದು ಗೊಬ್ಬು ನಂಚಿನ ಗೊಬ್ಬು ಏರೆಗೆ ಜಾಸ್ತಿ ತಾರಾಯಿ ತೆಕ್ಕಂಡು ಅಕ್ಲೆ ತಾರಾಯಿ ಬತ್ತೊಂದು ಇಲ್ಲಡೆ ಪೋಂದಿತ್ತೇರು ಬೊಕ್ಕ ಆಟಿದ ಕಾಲಡು ಪಾರ್ದನ ಪನ್ಪು ನಂಚಿನ ರಾತ್ರಿದ ಬರ್ತು ನಂಗೆ ಜಾಸ್ತಿ ಬರ್ತು ಚಿನ್ನದ ಬೊಲ್ಪು ನಮ್ಮ ಕುಳ್ಳು ನಂಚಿನ ಕಾಲ ಇತ್ತಲ್ಲ ಮಂಡ ಜೋರು ಬರ್ಸ ಬರ್ಪುಲು ನಮ್ಮ ಮಾಡು ಕಾಂಕ್ರೀಟ್ ಇದಾತು ಮುಳಿತ ಮಾಡಿಡು ನಂಗೆ ಬೇಗ ಜೆಪ್ಪೋಡಾಪುಂಡು ದಯವಂಡ ನಂಗೆ ಒಂಜಾತ ಟೈಮ್ ಕುಳ್ಳರ ಆಪುಜಿ ಆ ಟೈಮಡು ಜೆತ್ತದು ಪಾರ್ದನನ್ನು ಪನ್ಪುನು ತನ್ನ ಕುಳ್ಳದು ಪಾರ್ದನನ್ನು ಪನ್ಪುನು ಅವು ಐತ ಸ್ವರ ಏತೋ ದೂರಗೋ ಬರೋಂದಿತ್ತು ಇತ್ತ ನಮ್ಮ ಟಿವಿ ತುಪ್ಪ ಆಟಿದ ಕಾಲೋಡು ದಯವಂಡ ಮಾತನ್ನ ಇಲ್ಲಡ್ಲ ಟಿವಿ ಆತಂದು ನಮ್ಮ ಸಾರಿಗೆ ವ್ಯವಸ್ಥೆ ಆತನು ಓಲ್ಬೋಡನಲ್ಲ ನಮಕ್ ಪೋಲಿ ಅಂಚನೆ ಆ ಕಾಲಡು ನನಂಜಿ ಸಂಪ್ರದಾಯದಾದ ಬಣ್ಣ ಮದಿಮೆಯ ಸುರುಟು ಮದಿಮಲು ಆಟಿಕುಳ್ಳೇರಲ್ಲ ಲೆತೊಂದು ಪೋಂದಿತ್ತೇರು ದಯ ಬುಕ್ಕೊಂಜಿ ಇಂದುದಾದ ಬಣ್ಣ ಆಟಿಕುಳ್ಳುನ ನೆಟ್ಟ ಪೊನ್ನಾಗ ಬಂಗಾರ ಬಲ್ಲಿ ಪಂಡ ಕಣ್ಣನಿಲ್ಲಡೆ ತಿನಿಯರ ಇಜ್ಜನ್ನ ನಂಚಿನ ಕಾಲ ಒಂಜೀತ್ ಗಂಜಿನ ಪುಂಚಿಗೆ ಮಾತೆರ್ಲ ಪರ್ಪುನಂಚಿನ ಕಾಲಡು ತನ್ನ ಮಗಳಿಗೆ ಆ ಇಲ್ಲಡೆ ದಾದಾಲ್ನ ತೊಂದರೆ ಪಂಡದು ಅಲ್ಲಿನ ಆಟಿಕುಳ್ಳೇರೆ ಬಂಡದು ಅಲ್ಲಿನ ಇಲ್ಲಡೆಲ್ಲ ಬೇರೆ ಒಂಜಿ ಭಾವನಾತ್ಮಕವಾಗಿ ನಂಚಿನ ಒಂಜಿ ಸಂಗತಿಲ ನೆಟ್ಟುಂಡು
ಬೊಕೊಂಜಿ ಸೈತಿನಕ್ಲೆಗ್ ಬಳಸುನೆ ಈ ಕಾಲದ ನಮ್ಮ ಸೈತಿನಕ್ಲೆಗ್ಲ ಬಳಸುವ ಅಂಚನೆ ಕೆಲವೊಂದು ಆಚರಣೆಯನ್ನು ಪಂಡ್ಪುಂಡ ನಮ್ಮ ಈ ಮಾತೃ ಪ್ರಧಾನಿಯ ವಂಶ ಈ ತುಳುನಾಡು ಉಂಡು ಆಗ್ಲೇ ಕೆಲವೊಂಜಿ ಬೇತೆ ಬೇತೆ ಆಚರಣೆಗಳು ಇತ್ತು ಕುದ್ವಾರದ ವನಸಲ ಒಂದೊಂದಿತ್ತೇರು ಕಂಡದ ಕೋರಿ ಇತ್ತಂಡು ಫಸ್ಟ್ದ ಬೆನ್ನಿ ಏನಲ್ದ ಬೆನ್ನಿ ಆಯಿ ಕೂಡಲೇ ಕಂಡದ ಕೋರಿದ ವನಸಲ ಇಲ್ಲಡು ಅವನಿತ್ತನ ಬೊಕೊಂಜಿ ನಮ್ಮ ಇಲ್ಲದಿಂಜ ಒಂದಿತ್ತು ಅದೊಂಬುದ ಕಾಲಡು ಕುರಾಲನ ಕನತ್ತದು ಕುರಾಲ ಆಯ್ನ ಪೊರ್ತುಡು ಕುರಾಲನ ಕನತ್ತದು ಆಯ್ನ ತುಳಸಿ ಕಟ್ಟೆ ಹಿಡಿದು ಇದು ಆಯ್ತು ರಂಗೋಲಿ ಪಾಡ್ದು ಆಯ್ನ ಅಂದೆಲ್ಲ ನಮ್ಮ ಮಲ್ತೊಂದಿತ್ತ ಬುಕ್ಕೊಂಜಿ ಪೊಲಿ ಲೆಪ್ಪುನ ಬಂಡದು ಸುರುತ ಏನೆಲ್ಲ ಕೊಯ್ನಾಗ ಅಲ್ಪರ್ದ ಕನತಿನಂಚಿನ ಐಟ್ ಮೂಜಿ ಸೂಡಿ ಬಾರನ ಮೂಜಿ ಸೂಡಿ ನೇನ ಭತ್ತದ ನೇನ ನಮ್ಮ ಮಾಡಗದ ಕೊಂಡಿತ್ತ ಐನ ಕಾವೇರಿ ಸಂಕ್ರಮಣದ ಲಾಸ್ಟ್ದ ದಿನಟ್ಟು ಐನ್ ಬೆತ್ತದು ಪೊಲಿ ಲೆಪ್ಪನ ಬಂಡ ನಮ್ಮ ಹಿಡಿದು ಮೂಲದ ಅಕ್ಲು ಪಡೆದು ಇತ್ತೇರು ಅಕ್ಲು ಬತ್ತದು ಐನ ಕಾಂಡೆ ಬತ್ತದು ಐನ ಪಡಿಕ ಹಾಕದು ಆಯ್ತ ಬಾರನ ನಮ್ಮ ಒಟ್ಟು ಬಾರದ ರಾಶಿಗೆ ಸೇರ್ಸಾವನಂಚಿನ ಅಕ್ಲು ಬತ್ತದು ಏರು ಒಂದು ಲೆಪ್ಪುನ ಬತ್ತದು ಆ ಇಲ್ಲದ ಪೊಲಿ ಈ ಇಲ್ಲದ ಪೊಲಿ ಮಾತ ಇಲ್ಲದ ಪೊಲಿ ಇಲ್ಲ ನಮ್ಮ ಇಲ್ಲಡೆ ಬರಡು ಬಂಡ ಪೊಲಿ ಬಂಡಂಜಿ ಸಂಪತ್ತು ನಮ್ಮ ಇಲ್ಲಡೆ ಬತ್ತದು ನಮ್ಮ ಇಲ್ಲದ ಸಂಪತ್ತು ವೃದ್ಧಿ ಆವಡು ಬಂಡದು ಪಂಪೆ ಅಂಚನೆ ನಮ್ಮ ತುಳುನಾಡುದಾಗ್ಲೆ ನಮ್ಮ ಮಾತಾ ಹಬ್ಬವನ್ನ ಆಚರಣೆ ಮಲ್ತೊಂದಿತ್ತ ಸಂಕ್ರಾಂತಿ ಆಚರಣೆ ಮಲ್ತೊಂದಿತ್ತ ಅವೇ ನಮ್ಮ ಆಟಿದ ಲಾಸ್ಟ್ ಬರ್ಬೋದು ನಾಗರ ಪಂಚಮಿ ಎಲ್ಲ ನಮ್ಮ ಆಚರಣೆ ಮಲ್ತೊಂದಿತ್ತ ನಂಗೆ ಇತ್ತೆ ನಾಗರ ಪಂಚಮಿಗೆ ಜಾಸ್ತಿ ವೈದಿಕಿಯರನ್ನ ಮಂಡ ಏರ ಬ್ರಾಹ್ಮಣರನ ಆಗಮನ ಅಂಡು ನಮ್ಮ ತುಳುನಾಡಿಗೆ ರಡ್ಡರ ಸಾವಿರ ವರ್ಷ ದುಂಬು ಅಂಚಾದು ಒಂಚೂರು ನಮ್ಮ ಅಕ್ಕಳನೊಟ್ಟಿಗೆ ಅಕ್ಕಳೇನ ಸಂಪ್ರದಾಯ ಇಲ್ಲ ದುಂಬು ನಂಗೆ ನಮ್ಮ ನಾಗ ನೆಕ್ಕ ಪೋಂಡ ನಂಗೆ ಮಣ್ಣು ನಾಗನ ಮಣ್ಣನ ನಂಗೆ ಪ್ರಸಾದ ಅದು ಕೊರೊಂದಿತ್ತೇರು ಐತ ಜಾಗ ಹಿಡಿತೆ ಅರಶಿನಪುರ ಬೈದನು ನಂಗೆ ಭಟ್ರು ನಾಕ್ಲಿ ಇಜ್ಜೇರು ನಮ್ಮ ಸಂಸ್ಕೃತಿ ಬಂಟರ ಸಂಸ್ಕೃತಿಗೆ ನಂಗೆ ನಾಗನ ಆಚರಣೆ ಮಾಡ್ತಾರೆ ಭಟ್ರು ನಾಕ್ಲಿ ಇಜ್ಜೇರು ಅಂಡ ಇತ್ತೆ ನಮ್ಮ ಭಟ್ರು ನಾಕ್ಲಿ ಎಲ್ಲ ಐಕಲ್ ಎತ್ತೊಂದು ಅವೊಂಜಿ ಒಂದು ವ್ಯಾಪಾರ ಕರಣ ಮಲ್ತೊಂದಿಲ್ಲ ಐನ ನಾಗನಗಟ್ಟೆಗೆ ನಮ್ಮ ಸಿಮೆಂಟ್ ಪಾಡ್ಯ ಇಂಟರ್ಲಾಕ್ ಪಾಡ್ಯ ದಾಳಂದು ಪನ್ಪುನಂಡ ನಾಗಗ ಪೋಯರೆ ನಾಗೆ ಸಪಾಯಿ ನೆಲಟ್ಟು ಮಣ್ಣ ಒವೇ ಉರಗ ಜಾತಿಗೆ ಸೇರಿ ನಾವು ಸಪಾಯಿ ನೆಲಟ್ಟು ಪೋಪುಜಿ ಅಂಚ ಕೆಲವೊಂದು ಆಚರಣೆಯಲ್ಲಿ ನಮ್ಮ ಒಟ್ಟಿಗೆ ನಮ್ಮ ಈ ಬದುಕದೊಟ್ಟಿಗೆ ಬದಲಾವಣೆ ಬರ್ಕೊಂಡು ಫೇಸ್ಬುಕ್ ವಾಟ್ಸಪ್ ಲೆಕ್ಕನೆ ಅಂಚೊಪ್ಪನಾಗ ನಮ್ಮ ಇಂಚಿನ ಒಂಜಿ ಪೊರ್ಲ ಗಂಟೆದ ಕಾರ್ಯಕ್ರಮ ಮಲ್ತದೆ ನಂಗೆ ನಮ್ಮ ಪಿರಾಕದ ಸಂಸ್ಕೃತಿ ದಾದ ಉಂಡು ಅವು ದಾದಿಗೆ ನಮ್ಮ ಐನ ಆಚರಣೆ ಮಲ್ಪ ದಾಯ ಬಣ್ಣ ನಮ್ಮ ಈ ಆಟಿದ ದಿನ ಸ್ಟೇಜ್ ಆಚರಣೆ ಮಲ್ಪನ ಉದ್ದೇಶವಾದ ಬಣ್ಣ ನಮ್ಮ ಜೋಕ್ಲೆಗೆ ಆಟಿದ ದಿನತ್ತ ಬೇನೆಲು ಆಟಿದ ದಿನಟ್ಟು ಏತ ಕಷ್ಟ ಇತ್ತು ನರ ಮನೆಯಾಗ ಪಂಪು ನಂಚಿನ ಒಂದು ಉದ್ದೇಶನ ತೆರಿಪಾಯರೆ ಅವಕಾಶ ಮಲ್ತುಕೊರ್ದು ನಂಚಿನ ನಮ್ಮ ಉಳ್ಳಾಲದ ಬಂಟರ ವಲಯಗೆ ಒಂಜಿ ಮಲ್ಲ ಸೌಮ್ಯಲೆನ ಪನ್ನೊಂದು ಎಂಕ ರಡ್ಡು ಪಾತೆರನ ಮಲ್ತುಕೊರಿಯರೆ ಪಾತೆರೆಯರ ಅವಕಾಶದ ಏಮನ್ನೊಂದು ವನಸದ ಟೈಮು ಪಾತೆರನ ಟೈಮ್ ಮತ್ತು ಅದಕ್ಕೋಸ್ಕರ ಮಾತೆರೆಗಳ ಸೌಮ್ಯಲ ಸಣ್ಣ ಒಂದು ರಡ್ಡು ಪಾತೆರನ ಹೋಗಿತ್ತು ಒಂದಲ್ಲೇ ನಮ್ಮ ಮಾತೆರ್ಲ ಒಂಜಿ ಸಂಘಟನೆಗೆ ಒಂಜಿ ನಮ್ಮ ಮಾತೆರ್ಲ ಒಟ್ಟು ಸೇರಿಯರೆ ಬಾರಿ ಪೊರ್ಲುದ ಒಂಜಿ ನಂಕೊಂಜಿ ವೇದಿಕೆ ತಿಕ್ಕಿದಂಡೆ ಉಳ್ಳಾಲ ವಲಯ ಬಂಟರ ಸಂಘ ಭವನ ನಮ್ಮ ಭವನನೇ ನಂಕೊಂಜಿ ನಮ್ಮೊಂಜಿ ಗೌರವ ನಂಗೆ ಹಿರಿಮೆ ಇನ್ನು ವಿಶೇಷವಾದ ಇನ್ನಿತ ವೇದಿಕೆದ ಗೆಸ್ಟ್ನಗಳಾದ ನಮ್ಮ MP ಬರ್ರೆತ್ತೇರಿ ಮಿನಿಸ್ಟರ್ UT ಖಾದರ್ ಬರ್ರೆತ್ತೇರಿ ಭಾರಿ ಸಹಕಾರ ಮಲ್ತೇರಿ ನಂಗೆ UT ಖಾದರ್ಲ MP-ನಲ್ಲ ಒಂಜಿ ಎಲ್ಲೆ ದುಡ್ಡು ನಂಗೆ ಬರ್ರೆ ಅವನ್ ಪ್ರೊಸೆಸ್ ಉಂಡು UT ಖಾದರ್ಲ ನಂಗೆ ಭಾರಿ ಇಟ್ಟು ಸಹಕಾರ ಮಂತೇರಿ UT ಖಾದರ್ನ ಸಹಕಾರ ಬಂದಾಗ ಹಿಂಗೆ ಸಂತೋಷನ ನೆನಪಾಪುಂಡು ಪ್ರತಿ ವೇದಿಕೆಡ್ಲ ಇಂಕಲ್ನ ನಮ್ಮ ಕಾಂಗ್ರೆಸ್ ಬ್ಲಾಕ್ ಅಧ್ಯಕ್ಷೆ ಸಂತೋಷ್ ಶೆಟ್ರು ಎನ್ನ ಬಾರಿ ಆತ್ಮೀ ಆತೆ ಅತ್ತಂದೆ ಆರ ಭಾರಿ ಮಲ್ಲ ಕೊಡುಗೆ ಉಂಡು ನಂಗೆ ಆ ದುಡ್ಡು ದಿಕ್ಕೆಲ್ಲ ಭಾರಿ ಸಹಕಾರ ಮಲ್ತೇರಿ ಅಂಚನೆ ಅಕ್ಕಲ್ ನಮ್ಮೊಟ್ಟಿಗೆ ಇತ್ತುದೊಡಿತ್ತಂಡು ನನೊಂಜಿ ನಮ್ಮ ರಾಮಣ್ಣ ಶೆಟ್ರು ನಮ್ಮೊಟ್ಟಿಗೆ ವೇದಿಕೆ ಇತ್ತದೋಡು ಬೊಕ್ಕ ಬಾಂಬೆ ಹೋಟೆಲ್ ಉದ್ಯಮಿ ನಮ್ಮ ಆನಂದ್ ಎಂ ರೈಕುಲ್ ನಮ್ಮೊಟ್ಟಿಗೆ ವೇದಿಕೆ ಉಪ್ಪೊಡಿತ್ತಂಡು ಅಂಚನೆ ಪೂನದ ಪದ್ಮನಾಭ ಶೆಟ್ರಲ್ಲ ನಮ್ಮೊಟ್ಟಿಗೆ ವೇದಿಕೆ ಉಪ್ಪೊಡಿತ್ತಂಡು ನಂಗೆ ಗೊತ್ತುಂಡು ದೂರದ ಕಲೆಗೆ ಏತು ದೂರ ಉಳ್ಳರ ಇದು ಹೆಚ್ಚ ಸಮಸ್ಯೆಲು ಉಪ್ಪುಂಡು ಒಂಜಿ ಕಡೆಗೆ ಬರಡೊಂದಿತ್ತಂಡ
ಅಕ್ಕಳ ಸಮಸ್ಯೆಯನ್ನು ನಮ್ಮ ಮನ್ನಿಸಿದ್ದು ಇನ್ನಿತ ಕಾರ್ಯಕ್ರಮ ಅತಿ ಯಶಸ್ವಿ ಕಾರ್ಯಕ್ರಮ ನಂಗೆ ಭಾರಿ ಖುಷಿ ಆಪುಂಡು ದಯಪಂಡ ಬೊಕ್ಕೊಂಜಿನಿಕಲ ಗಮನವು ಕಣಪ ಎಂಕಲ ಪದಗ್ರಹಣ ಅನಗ ವಿವೇಕನ್ನ ಎಂಕುಲು ಆಟಿದ ಕೂಟ ಐತ ಒಟ್ಟಿಗೆ ಪದಗ್ರಹಣ ಕಾರ್ಯಕ್ರಮ ಗಟ್ಟಿ ಹಾಲ್ಡ್ ಮಲ್ತದ ಆ ದಿನ ನಮ್ಮ ಬೈದಿನ ಸಭೆ 1200 ಜನ ಬತ್ತಿತ್ತೇರಿ ದಯಪಂಡ ಆ ಕೋಟೆಕಾರ ಸೋಮೇಶ್ವರ ತಲಪಾಡಿ ಇಂಚಿನ ಪೂರ ಒಂಜಿ ಪ್ರಬಲ ನಮ್ಮ ಬಂಟ ಬಾಂಧವರು ಸಮುದಾಯಕ್ಕೆ ಕೈತಲಿತ್ತಿನ ಹೋಲವು ಅಂಡ ದಾಳ ಅನ್ಕೊಂಡು ನಮ್ಮ ಈ ಜಾಗೆಗೆ ಬತ್ತು ನಮ್ಮ ಈ ಕುಲ್ಲಡಾದು ಬರ್ತಂದು ನಮ್ಮ ವ್ಯವಸ್ಥೆ ಇಡೆಗೆ ಬರ್ತದೆ ಅಂಚಾದು ಈ ಮೂಲಕ ಅದು ನಮ್ಮಂತೆ ಸಂಖ್ಯೆ ಎನ್ನಲೆಕ್ಕೋಡು ಐಕ್ಯ ಕಂಪೇರ್ ಮಂತನ ಕಮ್ಮಿ ಎಂಚಲ ಒಪ್ಪಾಡು ನಮ್ಮ ಮಲ್ಪುನ ಕೆಲಸ ಸಮಾಜದ ಆದರ್ಶವಾದ ದೊಡ್ಡ ಜನಕ್ಕೆ ಉಪಕಾರ ಆಪಲ ಕೈತಂಡ ಖಂಡಿತ ನಂಗೆ ದೇವರ ದಯ ಉಂಡು ನಮ್ಮ ಇನಿ ಈ ಜಾಗೆ ನಿಖಿಲ್ನದ್ರು ಉಂಚು ಅಂಡ ಇತ್ತಂದ ವಿವೇಕಾನಂದ ಮಂತ್ರ ಒಂಜಿ ಕೊಡುಗೆದ ವಿಚಾರನು ನಮ್ಮ ಒಂಜಿ ಕುಲ್ಲುದು ಚಿಂತನೆ ಮಂತಂಡ ಅವು ಐದು ಮಲ್ಲ ಶ್ರೇಷ್ಠ ಅವು ಎರಳ ಮಂತರ ಸಾಧ್ಯಜಿ ದುಡ್ಡು ಇತ್ತಿನ 1000 ಜನ ಕುಳ್ಳೆ ಸಮಾಜಗಳು ಅಂಡ ಕೊರ್ಪುನ ಮನಸ್ಥಿತಿ ಮಾತ್ರ ಉಪ್ಪುಜಿ ಕೊರ್ಪುನ ಯಾನು ಪ್ರತಿ ಸಲ ಬೇತೆ ವೇದಿಕೆ ಎಲ್ಲ ಬಂತೆ ನಮ್ಮ ದುಡ್ಡು ದೆತೊನ್ನ ಭಾಗ್ಯ ಅತ್ತು ದುಡ್ಡು ಕೊರ್ಪುನ ಭಾಗ್ಯ ಆ ಭಾಗ್ಯ ಎರಗಳ ಕೊರ್ಪುಜೆ ಅವು ಬಾರಿ ಮಲ್ಲ ವಿಶೇಷ ಆ ಪ್ರೀತಿ ನಮ್ಮೊಂಜಿ ಕೊರ್ಪತ ಅವು ಕೊರ್ಪುನ ಒಂಜಿ ಆ ದುಡ್ಡು ಅವು ಆ ಸಮಾಜ ಉಪಯೋಗ ಆಪುನತ್ತು ನಮ್ಮ ಕೊರ್ನ ಆ ಒಂಜಿ ಸೇವೆ ನಮ್ಮ ಭವಿಷ್ಯದ ನಮ್ಮ ಜೋಕ್ಲಿಗೆ ನಮ್ಮ ಕುಟುಂಬಕ್ಕೂ ಭಾರಿ ಮಲ್ಲ ಆಶೀರ್ವಾದ ಯಾನು ಪ್ರತಿ ಸಲ ಯಾನಿರೆ ನಿಖರವಾದ ಬಂಪೆ ದಯಪಂಡ ಕೊಡುಗೆ ಬಂಡ ಎಂಚಿನ ದೆತೊಂದು ಆಯನ ವಿಷಯ ಅತ್ತು ದೆತೊಂದು ನಮ್ಮ ಏತೋ ಎಂಚಿನಳ ಮನ್ಪ ಅವತ್ತು ಬಟ್ ನಮ್ಮ ನಿಸ್ವಾರ್ಥೋಡು ಕೊರ್ಪತ ಐತ ಒಂಜಿ ಫಲ ಎಂಚಿನ ಪಂಡ ನಂಕ್ ನಮ್ಮ ಡಿಪೆಂಡೆನ್ಸ್ ಗೈಟ್ ಬಾರಿ ಮಲ್ಲ ಆಶೀರ್ವಾದ ಉಂಡು ಆ ಒಂಜಿ ಎಡ್ಡೆಪ್ಪು ನಮ್ಮ ಮನನ ಮಂತೊಂದು ನಮ್ಮ ನೆನಪಿದಿ ಒಂದು ಈ ಒಂಜಿ ಪೊರ್ಲುದ ವೇದಿಕೆ ಸಾಕ್ಷಿಯ ನನಗೆ ಮಾತ್ರ ಇಲ್ಲ ಯಾನ್ ನಿರಂತರ ಈ ಆಟಿದ ಒಂಜಿ ದಿನ ದುಂಬದ ಕಾಲಡು ಬಾರಿ ಕಷ್ಟದ ಕಾಲ ಈ ಸಲ ಬರ್ಸನೇಜ್ಜಿ ಆಟಿಂದೇರೆ ಗೊತ್ತಲಾತಜಿ ಅಂಡ ಇತ್ತದ ಜೀವನ ಶೈಲಿ ಜೀವನ ಪದ್ಧತಿ ಮಾತ ಬದಲಾತಂಡೆ ನರಮಣಿತ್ತ ದುಂಬುದ ಸ್ಥಿತಿ ಡಿಜ್ಜೇರು ಎಡ್ಡ ಸ್ಥಿತಿ ಉಳ್ಳೇರು ಅವು ಮಾತ್ರ ಇಲ್ಲ ಸಂತೋಷದ ವಿಷಯ ನನ್ನೊಂದು ಜಾತಿ ಎಡ್ಡೆಡ್ಡ ಅವಧಿಗೆ ಕೆಲಸ ಮಾಡ್ತಾರೆ ಅವಕಾಶ ತಿಕ್ಕಾಡು ಬಂಟರ ಸಂಘ ಉಳ್ಳಾಲ ವಲಯದ ಅಧ್ಯಕ್ಷ ಅದು 2 ಟರ್ಮ್ ಕರೆದು 1 ಟರ್ಮ್ ಕರೆದು 2ನೇ ಟರ್ಮ್ದ 1 ವರ್ಷ ಮುಗಿದು ನನ್ನ 1 ವರ್ಷ ಅಧ್ಯಕ್ಷ ಆದ ನಾನು ಉಪ್ಪೆ ಅಂಡ್ ನನ್ನ ಜೀವನಡು ಇಂಕ್ ಭಾರಿ ಖುಷಿತ ದಿನ ಇಂಕ್ ಈತು ಸ್ಪರ್ಧೆ ಇಂಕ್ ಓಲ್ಲ ತಿಕ್ಕಿದ್ಜಿ ಏಪನಿಕ್ಲಿಗೆ ಸ್ಪರ್ಧೆ ತಿಕ್ಕೊಂಡ ಅಪ್ಪಗ ಮಾತ್ರ ನಂಗೆ ರಿಸಲ್ಟ್ ಕೊರಿಯರಾಪುಂಡು ಇದನ್ನ ಖಂಡಿತ ರಿಸಲ್ಟ್ ಕೊರ್ರಾಪುಜಿ ಸ್ಪರ್ಧೆ ಏತುಂಡು ಅಪ್ಪ ನಂಗೆ ಚಾಲೆಂಜ್ ಬರ್ಪುಂಡು ಇಂಚೆಂಚ ಉಳ್ಳೇರು ಮಲ್ಪೋಡು ನಮ್ಮ ಕಟ್ಟಡ ಸಮಿತಿ ಪ್ರಾರಂಭ ಆದು ಜಿತೇಂದ್ರ ಶೆಟ್ಟಿನ ಈ ಪ್ರಥಮ ಈಸಿ ಮೀಟಿಂಗ್ ಇರ್ದು ಇನ್ನು ಮುಟ್ಟಲ್ಲ ಪ್ರತಿ ಒಂದಿಲ್ಲ ಚಾಲೆಂಜ್ ನಂಗೆ ಸ್ಪರ್ಧೆನೆ ಪ್ರತಿ ಚಾಲೆಂಜ್ ಇಲ್ಲ ನಾನು ಗೆಲ್ತಿದ್ದೆ ನಿಂಗೆ ಬಾರಿ ಹೆಮ್ಮೆಡೆ ಬಂಟ್ರೆ ದಯಪಂಡ ಈ ಭವನ ಈ ಒಂದು ಈತು 2 ವರ್ಷದ ಈ ಭವನ ನಮ್ಮ ಇನಾಗ್ರೇಷನ್ ಮಾಡ್ತದ ಇದಕ್ಕೆ ಎಂಚಿನಪ್ಪಡು ವಿವೇಕಾನಂದ ಮಲ್ಲ ಶಕ್ತಿ ಇತ್ತದು ಆರೇನು ಆ ಈ ವ್ಯವಸ್ಥೆನ ಆರು ಕೊಟ್ಟು ದುಡ್ಡು ಭಾರಿ ಪೊರ್ಲುಡೆ 1 ರೂಪಾಯಿ 1 ಪೈಸೆ ಅವು ವ್ಯತ್ಯಾಸ ತೊಂದರೆ ಆ ಒಂದು ಲೆಕ್ಕ ಸಮಾಜಕ್ಕೂ ಪ್ರತಿ ಒಂದು ಕಣಕಣಕ್ಲ ಮುಟ್ಟವನ ಕೆಲಸ ಮಲ್ತದೆ ಇಡೀ ತಂಡ ಮಲ್ತದನು ಯಾನತ್ತು ಐಟೆಂಕ್ಲೆ ವಾ ರೀತಿದ ಅಂಜಿ ಕೆಲಜ್ಜಿ ವಾ ರೀತಿದ ಕಾಂಪ್ರಮೈಸ್ ಇಜ್ಜಿ ಸುರುಟೆ ಮನಂದುಳ್ಳ ಎಂಕ್ಲೆ ಕಾಂಪ್ರಮೈಸ್ ಇಜ್ಜಿ ಎಂಕಂಡ ಎಂಕುಲ ಬಾರಿ ನಿಖರ ಅಂಡ ನಿಖರತೆಡು ಇನಿ ಎಂಕುಲ ಪೂರ ಓಡಿಮುಟ್ಟ ಬಂಡ ಬಂದುಲೆ ಒಂದು ಕಿಚನ್ ಮನ್ಪೇರೆ ನಮ್ಮದ ಆಳ ವ್ಯವಸ್ಥೆ ಇಜ್ಜಾನ ಪುಣ್ಣೋಡು ನಮ್ಮನೆ ಸಮಾಜದ ಒಂದು ಹುಡುಗಾಗಿ ಟೆಂಡರ್ ತೆಗೆದಿತ್ತಂದು ಇತ್ತಲ ಆಗ್ಲಂತ ದುಡ್ಡು ಕೊರ್ರೆ ಬಾಕಿಂಡು ಸತ್ಯವಾದ ಮನ್ಪೆ ಭಾರಿ ವ್ಯವಸ್ಥೆ ನಮ್ಮ ಕಿಚನ್ ಆತನು 2 ಬೇಲೆ ಮಾತ್ರ ಈ ಬಿಲ್ಡಿಂಗ್ ಬಾಕಿ ದೇವರ ಶಕ್ತಿ ಕೊರಿಯರಡ ನಿಖಿಲ್ ಮಾತ್ರ ಆಶೀರ್ವಾದ ಮಂತಾಡ ಆ ಕೆಲಸ ನಮಗಿಪ್ಪ ಬೇತೆ ದಾಳ ಸಾಲಳ ಮಲ್ಪುಜ ಸಾಲ ಮಲ್ತೀಜಿ ಸಾಲ ವಿವೇಕ್ ಶೆಟ್ಟನ ಆಯ್ತು ಅಂತ 10 ಲಕ್ಷ ಕೂಡ ಸಾಲಳ ದೆತೊಂದ ನೆತ್ತ ನಡುಟು ಐನ ಪಾಠ ಮಂತದ ಐನ್ ಬೂಟುವ ಅಂಡ ನಿಖಿಲ್ ನಂಬಾಯರ್ ಕರಿನ 1 ವರ್ಷ 5 ಲಕ್ಷ ಸಾಲದು ಎಂಕ್ಲೆಗೆ ಬೈದನ ಒತ್ತಡ ಬೈದನ ಕಾಲು ನೇನು ಪೂರ ಭಾರಿ ಒಂಜಿ ಧೈರ್ಯಡಿ ನಿಭಾಯಿಸಿದ ನಂಗೆ ಏನು ಕೊಡ್ತೀರಿ ಅವು ಪೂರ ತಿಕ್ಕಡ್ಲ ಪಾತ್ರ ಎಂಚಿನ ಪಂಡ ಒಂದು ಕೆಲಸದ ಇನಾಗ್ರೇಷನ್ ಆಯ್ತು ದುಡ್ಡು ತಿಕ್ಕುಜಿಂದು ಅಂಡ ಆ ಪಾತ್ರನು ಕಂಪ್ಲೀಟ್ ಎಂಕ್ಲು ಉಂಟಾದ ಏರೆಗಳಾಡು ಲೆಕ್ಕ ಮಂತದ್ದು ವ್ಯವಸ್ಥಿತವಾದ ದುಡ್ಡು ಕೊಡ್ತಾ ಒಂದು ಜಿತೇಂದ್ರ ಶೆಟ್ಟಿನ ಸಾಧನೆ ಇತ್ತು ನಮ್ಮ ಉಳ್ಳಾಲ ವಲಯದ 14 ಗ್ರಾಮದ ಬಂಟರ ನಮ್ಮ ಮಾತ ಸಾಧನೆ ದಾಯಪಂಡ ನಂಗೆ ಒರಿಯಡ ಚೀ ತೂಕೆಂದು ನಂಗೆ ಗೊತ್ತಿಜ್ಜಿ ನಂಗೆ ಏರ್ಲವ್ರಿಗೆ ಬೆರೆಯಲ್ ತೋಚ್ಪಾರೆಚ್ಚಿ ಅವು ನಮ್ಮರ ಈತ ಮಲ್ಲ ಬಿಲ್ಡಿಂಗ್ ಮಂತೇರು ಅಕ್ಲೆ ಬಾಡಿಗೆ ಬರಂದು ನಿಂಗಳ ದುಡ್ಡು ಬಾಕಿ ಅದಕ್ಕೆ ಅವಕಾಶನೇ ಕೊಡ್ತುಜ ಏಪಲ ಒಂದೇ ರೀತಿ ಬದುಕುವ ನೆಟ್ಟು ದಾಳ ಪಾತ್ರಜ್ಜಿ ನಮ್ಮ ಸಮುದಾಯಗೂ ನಿರಂತರ ಇಂಚಿನ ಎಡೆಡ್ಡೆ ಕೆಲಸ ಆವಡು ಜಿತೇಂದ್ರ ಶೆಟ್ಟಿ ಪೊಂಡ ಆನೆದು ಯೋಗ್ಯರು ಕೆಪಾಸಿಟಿ ತಗೊಂಡು ನಾನು ಅಧ್ಯಕ್ಷರು ಖಂಡಿತ ಬರ್ಪೇರು ಆಯ್ತು ಪ್ರಶ್ನೆ ಇಜ್ಜಿ ಬರಡು ನಮ್ಮ ಸಮಾಜಗೂ ಬೋಡಿತ್ತಿನಂಚಿನ ವಿವೇಕಾನಂದ ಮಸ್ತ್ ಕನಸುಂಡು ದಾದ ಪಂಡ ನಮ್ಮ ಒಂಜಿ ವಿದ್ಯಾಭ್ಯಾಸದ ದೃಷ್ಟಿಪ್ಪು ಅತ್ತಂಡ ಪಾಪದ ಒಂಜಿ ಫ್ಯಾಮಿಲಿಗೆ ಜೀವನ ಕಷ್ಟ ಇತ್ತಿನಕ್ಲೆಗೆ ಮದಿಮೆದ ವಿಷಯ ಇಪ್ಪು ಒಂಜಿ ಅದನ್ನ ಇಲ್ಲದ ವಿಷಯ ಇಂಚಿನ ಪೂರ ಮಸ್ತ್ ನಮ್ಮಡ ಒಂಜಿ ಆಶೋತ್ತರ ಉಂಡು ಈ ಬಗ್ಗೆ ಸ್ಪಂದಿಸಿನಂಚಿನ ಒಂಜಿ ಇನ್ಕಮ್ ಒಂಜಿ ವ್ಯವಸ್ಥೆ ನಮ್ಮ ವಲಯದ್ದು ಕೊರಡು ಪಂಪನ ಆಸೆ ನಮ್ಮ ಮೂಲ ಹೋರಾಟ ಮಲ್ತದು ಈ ವ್ಯವಸ್ಥೆ ನಡೆ ಕಾಣುತ್ತೆ ಉಂಟಾದ ಬಂಧುಗಳಿಗೆಲ್ಲ ಮಾತಿನ ಸಹಕಾರ ಬೋಡು ನನಾತು 1 ವರ್ಷದ ಹೆಣ್ಣಾವಧಿ
ಎಡೆಡೆ ಕೆಲಸ ಮಲ್ಪ ಎನ್ನ ಅವಧಿ ಅಲ್ಲ ಬೊಕ್ಕಲ್ನ ಯಾನ ಉಪ್ಪ ಮೂಲೆ ನಮ್ಮ ಸಲಹೆ ಸೂಚನೆ ಕೊರ್ಪ ನಮ್ಮ ಸಮುದಾಯಗೂ ನಮ್ಮ ಸಮಾಜಗೂ ಬೇತ ಜಾತಿದಾಗಲೆಲ್ಲ ಒಂಜಾತು ಸೇವೆ ಕೊರ್ಪನಂಚಿನ ಶಕ್ತಿ ನಂಕ್ 14 ಗ್ರಾಮದ ಬಂಟೆರಿಗೆ ಇಡೀ ದೇವರು ಆ ಸೋಮನಾಥಿ ಕೊರಡು ಪಂಟನ ಪಾತ್ರದ ಒಟ್ಟಿಗೆ ಇನ್ನಿತ ಕಾರ್ಯಕ್ರಮ ಭಾರಿ ಯಶಸ್ವಿ ಆದ ನಿಖಿಲಿಗೆ ಮಾತ್ರ ಎಲ್ಲ ವಂದನೆ ಮಂತದ್ದು ನಮ್ಮ ಪ್ರೀತಿ ಇದೆ ನಮ್ಮೊಟ್ಟಿಗೆ ನಮ್ಮ ಮಾತ ಗೆಸ್ಟ್ ನಕಲೆ ತರದಾಗಿ ಸಾದು ಅಕಂಡ ಒಂದು ಧನ್ಯವಾದ ಪಣಂದು ನಿಖಿಲೆ ಮಾತ್ರೆಗಳ ಎಡ್ಡೆಪ್ಪದ ಪಾತ್ರ ಪಂಡದು ಆಟಿಡು ಮಾತ್ರೆಗಳ ಎಡ್ಡೆ ಆವಾಡು ದುಂಬುದ ಕಾಲದಂಚಿನ ಆಟಿ ನನ್ನತ್ತು ಮಾತ್ರೆಗಳ ಎಡ್ಡೆ ಆವಾಡು ದೇವರ ಮಾತ್ರೆಗಳ ಎಡ್ಡೆ ಮನ್ಪಡು ಪಂಡದು ಎನ್ನೆರಡು ಪಾತ್ರ ಶ್ರೀತ ವಿವೇಕ್ ಶೆಟ್ಟಿಗೆ ಬಂದರ್ಲಿಗೆ ಶ್ರೀ ದೇವಿಚರಣ್ ಶೆಟ್ಟಿಗೆ ಶ್ರೀಮತಿ ನೀರಾ ಆಳ್ವಾಮಿರಿಗೆ ಶ್ರೀಮತಿ ಕಾರ್ಯಕ್ರಮಗೂ ಯಶಸ್ವಿಯಾಗಿ ನಡಪದು ಕುರಿಯಂಚಿನ ಜಿತೇಂದ್ರ ಶೆಟ್ಟಿ ತಲ್ಪಾಡಿ ತುಂಬೆರೆಗೆ ಅಂತರಂತ ಅವಳ ಧನ್ಯವಾದ ನಡೆಸಿದೆ ಅಂಚನೆ ವಿವೇಕ್ ಶೆಟ್ಟಿ ಬೆಲ್ಲಕೊತ್ತು ಮೇರೆಗಳ ಧನ್ಯವಾದ ನಡೆಸಿದೆ ಅಂಚನೆ ಲಯನ್ ದೇವದಾಸ್ ಭಂಡಾರಿ ಮೇರೆಗಳ ಧನ್ಯವಾದ ನಡೆಸಿದೆ ಅದೇ ಲೆಕ್ಕನೆ ಅಪರ್ಣ ಸುಲಾಯ ಆಟಿದ 5 ನಿಮಿಷದ 5 ಪಾತ್ರವನ್ನು ನಮ್ಮ ತಲೆಟ್ಟು ಕೊಗ್ಗವರು ಯಾರಿಗೆ ಆತ್ಮೀಯ ಅಂತರಾಂತ ಆಳದ ಧನ್ಯವಾದ ನಡೆಸಿದೆ ನಮ್ಮ ಸಿನಿಮಾ ಸುಣ್ಣ ಬಣ್ಣ ಹಾಕಿನ ಬರ್ಲ ಮಲ್ಲ ಗೊಬ್ಬುದ ನಮ್ಮ ಸಿನಿಮಾ ಬೈಲಿ ಯಮುನಕ್ಕ ಒಟ್ಟು ಕುಲ್ದ ನಮ್ಮ ತೂಕ ಬಜ್ಜಿ ಬಜ್ಜಿ ಮಸಾಲ ನಮ್ಮ ಸಿನಿಮಾ ಸುಣ್ಣ ಬಣ್ಣ ಹಾಕಿನ ಬರ್ಲ ಮರ್ಲ ಗೊಬ್ಬುದ ನಮ್ಮ ಸಿನಿಮಾ ರಿಲೀಸ್ ಡೇಟ್ ಮುಟ್ಟ ಬನ್ನಗ ನಮ್ಮ ತಿಗಲೆಟ್ ಡಗ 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 ಪಾಡಿನ ಕಾಸು ಕೈಗೆ ತಿಕ್ಕಿಗಿಡ ಇಲ್ಲಿ ಬದುಕು ದಗ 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 ಈತ ಮಲ್ತು ದಿಂಡಲ ಜನ ಸಿನಿಮಾ ತೋಡೆ ಸಿನಿಮಾ ನಮ್ಮ ಸಿನಿಮಾ ಮರ್ದಿಂಡ ಕಲಕೈ ಕಮ್ಮೆನ ಪುಂಡಿ ಮರುವೈ ತಮ್ಮನ ಓರಿ ರೊಟ್ಟಿ ಬಲ್ಮನ ಪಲ್ಯರ್ ಚಟ್ನಿ ತಿನ್ಕನ ಮರ್ದಿಂಡ ಕಲಕೈ ಕಮ್ಮೆನ ಪುಂಡಿ ಮರುವೈ ತಮ್ಮನ ಓರಿ ರೊಟ್ಟಿ ಬಲ್ಮನ ಪಲ್ಯರ್ ಚಟ್ನಿ ತಿನ್ಕನ ಉಟ್ಲಡೆ ತಿರ್ಗುನ ಪುಡಿ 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 ಜವನೆನೆ ಸಿನಿಮದ ಬರ್ಲಡು ಪುಂಡಿಗು ಪೂರಡೆ ಪಂಚಿದ ಕಚ್ಚಿಗೆ ಸಾಧನ ನಾಡಲೆ ಇಲ್ಲದ ಪಂಚಾಂಗ ಕಟ್ಟಿದೆ